ಎನ್ನನೇ ಒಂಜಿ ಕ್ರೌಡ್ ಉಂಡು ಫ್ಯಾಮಿಲಿ ಲಾತೆ ಮಸ್ತ್ ವರ್ಷದಿಂಚಿದ ಪೂರ ಎನ್ನ ಫ್ರೆಂಡ್ಸ್ ಉಲ್ಲೇರು ಅಕುಲೆ ಅಕ್ಕನೊಟ್ಟಿಗೆ ನಾನು ಏತ್ತಿಲ ಸೋಷಲೈಸ್ ಮಲ್ಪೆ ನಾನು ಏತ್ತಿಲ ಗಮ್ಮತ್ ಮಲ್ಪೆ ಜಾಲಿ ಮಲ್ಪೆ ಬಟ್ ಎನ್ನ ಒಂಜಿ ಫೇಸ್ ಬರ್ಪು ನಿಂಕ್ ಬರೋಚಿ ಏರ್ಲ ಬರೋಚಿ ಓರ್ ಎನ್ನದಿಗೆ ಒಪ್ಪೋಡು ಅಂಚಂದ ಪರ್ಮಿಷನ್ಗೆ ಏತಂದ ಬರೋಡು ಒಂದಿಜ್ಜಿ ಒಂಜಿ ಚೈತ್ರಕ್ಕನ ಇಲ್ಲ ಬಂಡ ಒಂಜಿ ಧರ್ಮಶಾಲದ ಕಾದು ಹೋಗ್ತಾನೆ ಏರ್ಲ ಏಪಳ ಬರ್ಪೇರು ಮಾತನ್ನೆಲ್ಲ ಮನಸ್ಸಿಡು ಬೇನುಂಡು ಬೇಜಾರುಂಡು ಸೊ ನಮ್ಮ ಮಾತೆಲ್ಲ ಅಂಚಿಂಚು ನಮ್ಮ ಬೇಜಾರನ್ನ ಪನ್ನೊಂದು ಐಟ್ ತೆಲ್ಪೋ ನಮ್ಮ ಅಕ್ಕಲ್ನ ಬೇಜಾರನ್ನ ಪಂಡಲ ತೆಲ್ಪುನು ಎನ್ನ ಬೇಜಾರನ್ನ ಪಂಡ ತೆಲ್ಪುನು ಇತ್ತ ಯಾನ್ ರೂಪಕಲೆ ಯಾನ್ಲ ಫುಲ್ ಮರ್ಲು ಕಟ್ಟುವ ಮೊಗಲ್ ಬರ ಪನ್ಪುನು ಕುಳುಂಜಿ ಏರ್ನ ಬಗ್ಗೆ ಪಾತೆರು ಮರ ಏತು ಪಾತೆರು ವರ್ನಿ ಕುಳುಂದು ಸೀನ ರೂಪಕಲ ಅಂಚಿನನೆ ಆರ್ಟಿಸ್ಟ್ ಆರ್ಲ ಪಿಲಿ ಸೊ ಇರಗ ಸೀನಗ್ ಬನ್ನಗೊಂಡತೆ ಇರಗ ಪ್ಲಸ್ ಇನ್ನ ಎದುರು ಅಂಚನೆ ಆರ್ಟಿಸ್ಟ್ ಸಿಕ್ಕಂಡ ಬಕ್ಕ ಬಾರಿ ಸುಲಭ ಒಂಜಿದಾದ ಪಣ ಹಿಂಗೆ ದುಂಬುಡ್ ದಿಂಚಿಲ ಒಂಜಿ ಇನ್ಫೀರಿಯಾರಿಟಿ ಕಾಂಪ್ಲೆಕ್ಸ್ ಇತ್ತು ನೀ ಕಾಲೇಜದ ವಿಷಯ ಪಾತೆರೆ ಬೆಟ್ಟೆಗೊಂಡದು ಎಂಕ್ ಇತ್ತನ್ಲ ಆತಿಜ್ಜಿ ಬಟ್ ಎನ್ನ ಪ್ರಾಯದ ಕುಲು ಕಾಲೇಜುಡು PCMB ಇಂಕ PCMB ಬಂಡ ದಾದಂದು ಗೊತ್ತಿತ್ತು ಜಿ PCMB ಅಂಚ ಇಂಚ ಬರೋ ಪಣ್ಣಾಗ ಏರು ಯಾನ್ ವರ್ಮನೆ ಕಲ್ತಿದ್ದೀನಿ ಎನ್ನ ಇಂಗ್ಲೀಷ್ ಹೆಡ್ಡೆ ಪುಣೆ ಕಾತ್ರ ಜನಕ್ಕೂ ಯಾನ್ ಭಯಂಕರ ಕಲ್ತದೆ ಅಂದೇನು ಎನ್ನ ಇಂಗ್ಲೀಷಿಗೆ ಯಾನ್ ಎನ್ನ ಸ್ಕೂಲ್ MRPL ಸ್ಕೂಲಿಗೆ ಥ್ಯಾಂಕ್ಸ್ ಪನ್ನೋಡು ಬಟ್ ಯಾನ್ ಕಲ್ತದ ಜಿ ಎಜುಕೇಷನಲ್ ವೈಸ್ ಯಾನ್ ಆತಿಜ್ಜಿ ಅಂಚ ಎನ್ನ ಒರಿ ಬೆಸ್ಟ್ ಫ್ರೆಂಡ್ ಎಂಡ್ ನಮ್ಮ ಬೆಸ್ಟ್ ಫ್ರೆಂಡ್ಸ್ ಆಪಿನಡು ದುಂಬು ಆ ಎಂಡ ಪಂದಿತ್ತೆ ಆಯ್ ಸೇಂಟ್ ಗೋಕ್ಸ್ಡು ARTS ಕಲ್ತೊಂದುಪ್ಪುನೊಂದು ಅಂಚ ಇಂಕ್ ನಮ್ಮ ಬಕ್ಕ ಕ್ಲೋಸ್ ಫ್ರೆಂಡ್ಸ್ ಪುರ ಬಕ್ಕ ఆయన ಕಾಲೇಜಿಗೆ ಪೋನಾಗ ಗೋಕರ್ಣನಾಥೇಶ್ವರ ಕಾಲೇಜಿಗೆ ಪೋಂದು ಲೇ ಪಂಡೆ ಈ ಪಂಡ ನಿನ್ನ ಕಾಲೇಜ್ ಸೇಂಟ್ ಗೋಕ್ಸೊಂದು ಸೇಂಟ್ ಗೋಕ್ಸ್ ಒಂದು ಗೋಕರ್ಣನಾಥೇಶ್ವರ ಕಾಲೇಜ್ ಆರ್ಟ್ಸ್ ಕಲ್ತೊಂತಿನ ಫಸ್ಟ್ ಆಫ್ ಆಲ್ ಸಾಂಕೇತ ಮನ್ಪುನ ಟೈಟಲ್ಗೆ ನನಗೆ ಇರೇಗದಾದ ನೆನ್ನೆ ಪಾಪ ಹಿಂಗೆ ನೆನಪುಂಡು ಯಾನ್ಲ ರೂಪಕ್ಕಲ್ಲ ಒಂದಿನ ಮಧ್ಯಾಹ್ನಡು ನಮ್ಮನ್ನು ಮನಸ್ಸು ಮಾಡ್ತದೆ ಶೋಕ್ ಮಲ್ಲ ಮಾಂಜಿ ಬಕ್ಕ ಎಡ್ಡೆ ಬಿರಿಯಾನಿ ಗೀ ರೈಸ್ ಅದನ್ನ ಮನಸ್ಸಿಗೆ ಅಂದ್ ಮನಸ್ಸು ಮಾತ ಮಲ್ತದ್ದು ನಮ್ಮಡ ಮೂಕುಲು ಜೋಸ್ನ ಡೈರೆಕ್ಟರ್ ನಮ್ಮ ಮೂವಿದ ಬಕ್ಕ ಕಂಡನಿ ಕಾರ್ತಿಕ್ ಆಕಳು ಬಂದಿರ ನಿಕುಲು ಜಪ್ಪಲಿ ಒಂಜಿ 2 ಗಂಟೆ ರೆಸ್ಟ್ ಮಲ್ಪಲೆ ಬಕ್ಕ ಶೂಟ್ ಕಂಟಿನ್ಯೂ ಮಲ್ಪದ ಅಪ್ಪ ಯಾನ್ಲ ರೂಪಕ್ಕಲ್ಲ ಬಂದು ಎಂಚಿನತೆ ಇಂಚ ಓಲ್ಲ ತಿಕ್ಕದು ಜಿನಂಕಂದು ಭಯಂಕರ ಎಡ್ಡೆ ಟ್ರೀಟ್ಮೆಂಟ್ ಮಸ್ತ್ ಎಡ್ಡೆ ಟ್ರೀಟ್ ಮಲ್ದಿರು ಇಂಕ್ ಆ್ಯಸ್ ಎನ್ ಆರ್ಟಿಸ್ಟ್ ಇಂಕ್ ಒಂದೇ ಸಮಾಧಾನ ಕೊಡ್ತೀನಿ ಹಿಂಗೆ ಮೆಗ್ದಿ ಬಂದಿತ್ತಲ್ಲ ಅಕ್ಕ ಈ ಪನ್ಪ ಈ ಸೀರಿಯಲ್ ಮಲ್ಪ ಬರ್ಪ ಅಂದು ನಿನ್ನರ್ದು ಆ ಒಂದು ನಿಕ್ಕ ಒಂದು ಈ ಸೈಕೌಟ್ ಅವನಿಗೆ ಸಫಕೇಟ್ ಆವು ಒಂದು ಎನ್ನ ಆ್ಯಕ್ಟಿಂಗ್ ಐಡಲ್ಸ್ನ ಕುಳುಪ್ಪುನು ಶಬಾನಾ ಆಜ್ಮಿ ತಬ್ಬು ಕೊಂಕಣ ಸೇನ್ ಶರ್ಮಾ ಮೊಕುಲ್ ಮಾತ ಪರ್ಫಾರ್ಮರ್ಸ್ ಹಾಂ ಎಂಕ್ ಅವು ಎನ್ನ ಆಂಬಿಷನ್ ಉಪ್ಪುನೆ ಆ್ಯಸ್ ಅನ್ ಆರ್ಟಿಸ್ಟ್ ಇಂಕ್ ವಾಟ್ ಐ ವುಡ್ ವಿಶ್ ಇಸ್ ದಾಟ್ ಇಂಕ್ ಇಂಚಿನ ಸಾಂಕೇತ್ ದಾದೆನ್ನ ಕ್ಯಾರೆಕ್ಟರ್ ಉಂಡು ಡೇರ್ಡೆವಿಲ್ ಮುಸ್ತಫಾಡೆನ್ನ ದಾದ ಕ್ಯಾರೆಕ್ಟರ್ ಇತ್ತುಂಡು ಇಂಕ್ ಅಂಚಿನ ಕ್ಯಾರೆಕ್ಟರ್ಸೇ ಜಾಸ್ತಿ ಬೋದು ಬೊಂಬಾಟ್ ಸಿನಿಮಾ ದೂಪನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಕುಡ್ಲಡ್ ಬಾರಿ ಜೋರು ಬರ್ಸೆ ಕಂಡಾಬಟ್ಟೆ ವರ್ಷ ಕಾರಿನ ಸುಮಾರು ದಿನದಿಂಚ ಬರ್ಸ ಜೋರುಡುಂಡು ಶಾಲೆದ ಜೋಕ್ಲೆ ಮತ್ತು ರಜೆ ಕೊಡ್ತೀರು ಇನ್ನಿ ಮಾತ್ರ ಆ ವರುಣ ದೇವೇರು ನಮ್ಮ ಒಂಜಿ ಪಾತೆರನ ಕೇಂದ್ರ ಈ ಒಂಜಿ ಸಂದರ್ಶನಗೋಸ್ಕರ ಒಂಜಿ ಗಂಟೆ ಫ್ರೀ ಮಂತಿಲಕೊಂಡು ಬರ್ಸ ಮಸ್ತ್ ಕಮ್ಮಿ ಆಗ್ತದೆ ಇನ್ನು ವಿಶೇಷವಾದ ನಮ್ಮ ಒಟ್ಟಿಗೆ ತುಳುನಾಡದ ಒಂಜಿ ರಂಗಭೂಮಿದ ಒಂಜಿ ಬಾರಿ ಮಲ್ಲ ಪ್ರತಿಭೆ ಅಂದು ಪನೋಲಿ ನಿಖುಲು ಮಸ್ತ್ ನಿಖಲ್ನ ಚೈಲ್ಡ್ಹುಡ್ ಬಾರಿ ಮೋಕೆ ಮಂತಿನಂಚಿನ ಅರ್ನ ಆ್ಯಕ್ಟಿಂಗ್ ಅಂತೂ ಒಂದು ಮಸ್ತ್ ಇಷ್ಟ ಮಂತಿನಂಚಿನ ಕಲಾವಿದೆ ಚೈತ್ರ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಳ್ಳೇರು ಮೇರನೈತೆ ಆಧಾರ್ ಕಾರ್ಡ್ ಚೈತ್ರ ಶೆಟ್ಟಿ ಎಂದು ಉಂಡು ಅಂಡ ಹೆಚ್ಚಿನ ಕುಲ್ವಾರ್ನ ಇನ್ಸ್ಟಾಗ್ರಾಮ್ ಫಾಲೋವರ್ಸ್ ಆರೇನು ಮೋಕೆ ಮನ್ಪು ನಕುಲು ಮಾತಿರ್ಲಾರೇನು ಚಿಂಪು ಬಂದಲೆಪ್ಪುರು ಸೊ ನಮ್ಮೊಟ್ಟಿಗೇನೆ ಚೈತ್ರ ಶೆಟ್ಟಿ ಉಳ್ಳಿರು ಅರ್ನ ಒಂಜಿ ಮುಖ್ಯ ಭೂಮಿಕೆದ ನಟನೆದ ಸಾಂಕೇತ ಪನ್ಪುನಂಚಿನ ಒಂಜಿ ಕನ್ನಡ ಸಿನಿಮಾ ತುಳುವೇರೆ ಮಂದಿನಂಚಿನ ಒಂಜಿ ಕನ್ನಡ ಸಿನಿಮಾ ಜುಲೈ 26ನೇ ತಾರೀಕಿದಾನಿ ರಿಲೀಸ್ ಆಯಿರುಂಡು ಈ ಸಿನಿಮಾದ ಬಗ್ಗೆ ಪಾತೆರಿಯರೆ ನಮ್ಮೊಟ್ಟಿಗೆ ಚೈತ್ರಕ್ಕ ಉಳ್ಳೇರು ಚೈತ್ರಕ್ಕ ನಮಸ್ತೆ ನಮಸ್ಕಾರ ಸೌಖ್ಯ ಕ್ಯಾಶುವಲ್ ಅದಿತ್ತ ನಮ್ಮ ಕ್ವಶನ್ಗೆ ಓಪನ್ ಇಡು ದುಂಬುಗೆ ಏನುಂಡ ಚೈತ್ರಕ್ಕೆ ಇತ್ತ ದಾದ ಮಂತೊಂದುಲ್ಲೇರು ದಾದ ಆವೊಂದುಂಡರ್ನ ಲೈಫ್ ಯಾನ್ ಅವೇ ಇತ್ತ ಸದ್ಯ ಒಂಜಿ ಮೂವಿ ರಿಲೀಸ್ ಬರೋದುಂಡು ಐತ ಪಿರವು ಬಲ್ಪುನ ಪತ್ತುನ ಇತ್ತ ಸದ್ಯಗ ಅವೇ ಅವನುಂಡು ಬೇತಲ್ಲ ಅವನಿಜ್ಜಿ ಮತ್ತೆ ಚೈತ್ರಕ್ಕ ರಂಗಭೂಮಿ ಹಿಡಿತೇರು ರಂಗಭೂಮಿ ಐನ್ ಹಿಡಿದು ಬೇಕಾದ್ರೆ ಲೈಫ್ ಒಂಜಿ ದಾದ ಡೈವರ್ಷನ್ ಅಂತ ಒಂದು ಪಿದೇವರೆಗೂ ಪೋಯರು ಬೇಲೆದ ನಿಮಿತ್ತ ಐನ್ ಹಿಡಿದು ಬೇಕಾ ಬತ್ತಿರು ಒಂಜಿ 5-6 ವರ್ಷದ ದುಂಬು ನಮ್ಮ ತುಯ್ಯ ಮುಂಬೈದ ಥಿಯೇಟರ್ಸ್ಗೆ ಪೋಯರು ಹಿಂದಿ ರಂಗಭೂಮಿ ಇಡ ಒಂಜಿ ದಾದನ ಕಲ್ತದ್ದು ಮಾತ ಹಿಂದಿ ರಂಗಭೂಮಿ ಕಲ್ತದಿನತ್ ಯಾನ್ ಆಕ್ಟರ್ ಪ್ರಿಪೇರ್ಸ್ ಪಂದುಂಜಿ ಅಲ್ಪ ಇನ್ಸ್ಟಿಟ್ಯೂಟ್ ಉಂಡು ಆಕ್ಟಿಂಗ್ ಕಲ್ಪವನ ಅಲ್ಪ ಯಾನೊಂಜಿ ಡಿಪ್ಲೊಮಾ ಮಲ್ತು ಬತ್ತಿಂದ ಅಪ್ಪ ನಾನು 7 ವರ್ಷ ಆಕ್ಟಿಂಗ್ ಬುಡ್ದಿತ್ತೆ ಆಯ್ತಾ ನಡುಟಿ ನಾನು ಬತ್ತದು ಎಕ್ಕ ಸಾಕಪುರ ಬತ್ತು ಮಲ್ತು ಬೋತಿನ ಅಪ್ಪಗನೆ ದುಬೈ ಉಪ್ಪನಾಗನೆ ಬಟ್ ಯಾನ್ ಅಲ್ತು ಬುಡ್ದ ಆ್ಯಕ್ಟಿಂಗಿಂದು ಬನ್ನಾಗ ಹೆಂಗೆ 7 ವರ್ಷದ ಬ್ರೇಕ್ ಇರ್ದು ಬಕ್ಕ ಬರ್ಪಿನತ್ತ ಮೇ ಬಿ ಇಂಕೋಲ್ಲ ಆಕ್ಟಿಂಗ್ ಮದತ್ ಪೋದಿತ್ತು ಇತ್ತಂಡು ಯಾನ್ ಅಲ್ಪ ಒಂಜಿ ಅಲ್ಪದ ಥಿಯೇಟರ್ ಮತ್ತೊಂಡು ಅವು ಇಂಚ ಪೇಡ್ ಪುರತ್
ನಮ್ಮ ಔಟ್ ಆಫ್ ಪ್ಯಾಷನ್ ಮಲ್ಪುನ ಅಂದ್ ಪ್ಯಾಷನ್ಗೆ ಮಲ್ಪುನ ಅಲ್ಪ ಪೇಡತ್ತ ಅಲ್ಪ ಈಗ ಅಡೆ ಪೋದು ಮಲ್ತು ಬರಿಯರ ಖರ್ಚು ಬಂದಿತ್ತು ಮಸ್ತ್ ಸೊ ಅಡೆ ಪೋಂದಿತ್ತೆ ನಾನು ಇಂಗ್ಲೀಷ್ ಥಿಯೇಟರ್ಗೆ ಪೋದು ಮಲ್ತೊಂದಿತ್ತೆ ಕೆಲವು ಶೋಸ್ ಫಸ್ಟ್ಗೆ ನಾನು ಪೋಂದಿತ್ತೀನಿ ಪ್ರೊಡಕ್ಷನ್ ಅದು ಪಂಡ ಅಲ್ಪ ಡ್ರಾಮಾ ಆನಾಗ ಟೇಬಲ್ ಕಂತಿದ್ದೀರ ಸೇರ್ಕೊಂಡಾರೆ ಅವು ಮಲ್ತೊಂದಿತ್ತೀನಿ ಜಸ್ಟ್ ಅವನ್ ಅಟ್ಮಾಸ್ಫಿಯರ್ಡ್ ಉಪ್ಪುನನ್ನೇ ಖುಷಿ ಆವಂದಿತ್ತು ನಿಂಗೆ ಬಕ್ಕ ಯಾನು ಪ್ಲೇಸ್ ಮಲ್ಪರ ಸ್ಟಾರ್ಟ್ ಮಾಡ್ತೀನಿ ಅಂಚ ಅಲ್ತಿರ ಪಿರ ಬನ್ನಗ ಹಿಂಕಾಂಡು ಯಾನು ಆ್ಯಕ್ಟಿಂಗ್ ಮಲ್ಪಂದು ಮಸ್ತ್ ವರ್ಷ ಅಂಡು ಸೊ ಹಿಂಕಾಂಡು ಒಲ್ಲ ಮಿನಿ ಒಂಚೂರು ಬ್ರಷ್ ಮಲ್ಪಗ ಆ್ಯಕ್ಟಿಂಗ್ ದಟ್ ಟ್ಯಾಲೆಂಟ್ನು ಪಂಡದು ಯಾನು ಒಂಜಿ ಡಿಪ್ಲೊಮಾ ಮಲ್ಪಗ ಅಂದು ಆ್ಯಕ್ಚುಲಿ ಯಾನು ಡೆಲ್ಲಿಗೆ ಪೋದು NSD ಒಂಜಿ ಕೋರ್ಸ್ ಮಲ್ತದೆ ಬರ್ಕಂದಿತ್ತೆ ಆಯ್ತು ಬಕ್ಕ ಏನೋ ಗುರುಕುಲ್ ಬಂದಿರು ಈ ನಾನು ಅಡೆ ಪೋದು ಕೋರ್ಸ್ ಮಲ್ತದು ಬನ್ನಗ ಪರಬುವಪ್ಪ 3 ವರ್ಷದ ಪೂರ ನಿಕ್ ಇಂಜಿನಿಕ್ ಈ ಬಲಾಜಿದ ಈ ಒರ್ಮ ಒಂದು 7 ವರ್ಷ ಡ್ರಾಮಾ ಮಲ್ದಾತ ಅವೇ ನಿನ್ನ ಟ್ರೈನಿಂಗ್ ಸೊ ಬೊಡ್ಚಿನಿ ನಾನು ಆಂಡಲ ಹಿಂಗೆ ಕುಂಜಿ ಯಾತು ಒಂದಿತ್ತು ಪಂಡೆ ನಾನು ಬಾಂಬೆ ಒಂಜಿ ಡಿಪ್ಲೊಮಾ ಮಲ್ತೆ 3 ತಿಂಗಳದ ಆಕ್ಟರ್ ಪ್ರಿಪೇರ್ಸ್ ಬೈ ಅನುಪಮ್ ಕೇರ್ನ ಅಲ್ಪ ಅವು ಥಿಯೇಟರಿಂದ ನಾನು ಬಾಂಬೆ ಮಲ್ದಿಚ್ಚಿ ಅಲ್ಪರೆ ಆಸೆ ಇತ್ತು ಬಟ್ ಮಲ್ದಿಚ್ಚಿ ಎಂಕ್ ಇತ್ತೆ ಚೈತ್ರಕ್ಕನ ಬಗ್ಗೆ ಒಂಜಿ ಮಸ್ತ್ ಖುಷಿ ಅಂಚಿನ ಅಂದು ಬನ್ನಗ ಇತ್ತೆ ಸುಮಾರು ಜನ ಇತ್ತ ಪಿದೇವರು ಪೂರ ಪೋದು ಪೂರ ಬರ್ಪೇರು ಮೂಲು ಬನ್ನಗ ಕುಲ್ ದಾದನ ಒಂಜಿ ಆಲೋಚನೆ ಇದ್ದು ಬರ್ಪೇರು ಮೂಲು ಬತ್ತಿನ ಬೇಟಿಗೆ ಲೈಫ್ ದಾದನ ಒಂಜಿ ಮಲ್ಲ ಹಾಪುಂಡು ಊರು ನಮ್ಮ ಕೈ ಪತ್ತುಂಡು ಅಂಚೆ ಅಂಚ ಅಂದು ಯಾನ್ ಐನ್ ಹಿಡ್ದು ಬೊಕ್ಕ ಇರ್ ಜಾಸ್ತಿ ವರ್ಕ್ ಮನ್ಪಿನ ತೂತುಜಿ ಬಟ್ ಇರ್ನೊಂಜಿ ಹ್ಯಾಪಿ ಲೈಫ್ ಯಾನ್ ಇರ್ನ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ತೂಯೆ ಎಂಚಂದ ಬನ್ನಗ ಈ ಒಂಜಿ ಕಾಲಘಟ್ಟಡು 2020 ಇಡ್ದು ಬೊಕ್ಕ ಇತ್ತು ಎಂಚಿನ ಬದಲಾವಣೆ ಆತನ ಬನ್ನಗ ನಮ್ಮ ಇಲ್ಲದ ಕೊಲ್ಡೊಂಟಿಗೆ ಪಾತೆರ ನಮಕ್ ಟೈಮ್ ಇಜ್ಜಿ ಖಾಲಿ ಮೊಬೈಲ್ದ ಗೊಂಗುಡುಲ್ಲ ಅತನ ಒಂಜಿ ದುಂಬು ಒಂಜಿ ತಿರ್ಗೆರೆ ಪೋಪಿನ ಪಿಕ್ನಿಕ್ ಪೋಪಿನ ಫ್ಯಾಮಿಲಿದೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮನ್ಪುನ ಅಂದಿತ್ತು ನಾವು ಓಲ ತಿಕ್ಕೊಂದಿಜ್ಜಿ ನಾನು ಚೈತ್ರಕ್ಕನ ವೀಕೆಂಡ್ ಪೂರ ಒಂಜಿ ತೂನಾಗ ಫ್ರೆಂಡ್ಸ್ನ ಕುಲುಲ್ಲೇರು ಅತನ ಸಮಾನ ಮನಸ್ಕೇರುಲ್ಲೇರು ಅತನ ಫ್ಯಾಮಿಲಿದೊಟ್ಟಿಗೆ ಕುಲೊಂದು ಒಂಜಗ್ ಬಿಯರ್ ಅಥವಾ ಕಾಫಿಯ ಪತ್ತೊಂದು ಆರಾಮ್ಸಿ ಚಿಲ್ ಮಂತೊಂದು ಮ್ಯೂಸಿಕ್ ಸ್ಕೇನೊಂದು ದುಂಬುರ್ ದಿಂಚಲ ಒಂದಿರೆಗ್ ಎಂಚ ಅಂದೆ ಯಾನ್ ಎಂಚ ಪಂಡ ಸೋಷಲ್ ಬಕ್ಕ ಆಂಟಿ ಸೋಷಲ್ದ ನಡೂಟಿ ಯಾನ್ ಪಂಡ ಏನ ನೀರೊಂಜಿ ಹೊಸ ಕ್ರೌಡ್ಗೆ ಪೋದು ಅಲ್ಪ ಉಂದು ಮಲ್ಪಲೆ ಪಂಡ ಅಲ್ಪ ಎಂಕ್ ಮಸ್ತ್ ಉಂದಾಪುಂಡು ಎನ್ನನೆ ಒಂಜಿ ಕ್ರೌಡ್ ಉಂಡು ಫ್ಯಾಮಿಲಿ ಲಾತೆ ಎನ್ನ ಒಂಜಿ ಮಮ್ಮಿನ ಸೈಡ್ದ ಫ್ಯಾಮಿಲಿ ಉಲ್ಲ ನಮ್ಮ ಮಾತ ಒಟ್ಟಿಗೆ ನನಗೆ ಒಂಜಿ ಭಾರಿ ಜಾಲಿ ಅಂಚೊಪ್ಪನಾಗ ಯಾನು ಬೇತೆ ಓಡ್ಲ ಪೋಪು ಜನಂಗೆ ಕೌಲಿ ಒಪ್ಪರ ಖುಷಿ ಗಮ್ಮತ್ ಆಪುಂಡು ಮಕ್ಕ ಎನ್ನ ಒಂಜಿ ಮಸ್ತ್ ವರ್ಷದಿಂಚಿದ ಪೂರ ಎನ್ನ ಫ್ರೆಂಡ್ಸ್ ಉಲ್ಲೇರು ಅಕುಲೆ ಅಕ್ಕಳೊಟ್ಟಿಗೆ ನಾನು ಏತ್ತಿಲ ಸೋಷಲೈಸ್ ಮಲ್ಪೆ ನಾನು ಏತ್ತಿಲ ಗಮ್ಮತ್ ಮಲ್ಪೆ ಜಾಲಿ ಮಲ್ಪೆ ಸೊ ದೇವ್ರ ದಟ್ ಇಂಕೊಂಜಿ ಅವು ಬ್ಲೆಸ್ಸಿಂಗ್ ಉಂಡು ಎಂಕ್ ಲೋನ್ಲಿಂದು ಏಪಲ ಫೀಲ್ ಆಪುಜಿ ಬುರ್ತು ಜೇರು ಬಟ್ ಎನ್ನ ಒಂಜೊಂಜಿ ಫೇಸ್ ಬರ್ಪು ನಿಂಕ್ ಬರೋ ಚೇರ್ಲ ಬರೋ ಚಿಂಕ್ ಎನ್ನದಿಗೆ ಒಪ್ಪೋಡು ಅವು ಫೇಸ್ ಅವು ಅಕ್ಳಿಗೆ ಅರ್ಥಲ ಆಪುಂಡು ಬಟ್ ಅಂಚಂದ ಪರ್ಮಿಷನ್ಗೆ ತೊಂದ್ರೆ ಬರೋಡೊಂದಿಜ್ಜಿ ಅವೊಂಜಿ ಚೈತ್ರಕ್ಕನ ಇಲ್ಲ ಬಂಡ ಒಂಜಿ ಧರ್ಮಶಾಲದಲ್ಲಿ ಕಾದು ಹೋಗ್ತಾನೆ ಏರ್ಲ ಏಪಲ ಬರ್ಪೇರು ಒಂಚೂರು ಟೈಮ್ ಮುಟ್ಟ ಕೀಲ ಆಕ್ಸೆಸ್ ಇತ್ತುಂಡು ಮಾತ್ರೆಗ್ಲ ಬಟ್ ಇತ್ತೆ ಯಾನ್ ಅವು ಇಜ್ಜಿ ಕೀತ ಆಕ್ಸೆಸ್ ಇಜ್ಜಿ ಬಟ್ ಅವೇ ಪೂರ ರೆಗ್ಲ ಒಂಜಿ ಎನ್ನ ಸರ್ಕಲ್ ದಕ್ಕಲೆಗ್ ದೇ ಆರ್ ಆಲ್ವೇಸ್ ವೆಲ್ಕಮ್ ಟು ಮೈ ಹೌಸ್ ಇರ್ನ ಒಂಜಿ ಹ್ಯಾಪಿ ಟೈಮ್ ಅಕ್ಕನೊಟ್ಟಿಗೆ ಇರ್ನ ಮನಸ್ಪೂರ್ವ ಕಡಿತಿನ ಬೇನೆ ಬೇಜಾರಿನ ಅಕ್ಕನೊಟ್ಟಿಗೆ ಪನ್ಪಿನ ಅಕ್ಕಲ್ನ ಬೇಜಾರನ್ನ ಅನ್ನ ಅವೇ ಎನ್ನ ಒಡ್ತಿನತ್ ಮಾತು ಬೇಜಾರು ಮಾತನ್ನೆಲ್ಲ ಮನಸ್ಸಿಡ್ ಬೇನುಂಡು ಬೇಜಾರುಂಡು ಸೊ ನಮ್ಮ ಮಾತೆಲ್ಲ ಅಂಚಿಂಚ ನಮ್ಮ ಬೇಜಾರನ್ನ ಪನ್ನೊಂದು ಐಟ್ ತೆಲ್ಪೋ ನಮ್ಮ ಅಕ್ಕಲ್ನ ಬೇಜಾರನ್ನ ಪಂಡಲ ತೆಲ್ಪುನು ಎನ್ನ ಬೇಜಾರನ್ನ ಪಂಡ ತೆಲ್ಪುನು ಐ ಥಿಂಕ್ ಅವು ಅವೇ ಸ್ಟ್ರೆಂತ್ ಅಂದಾಪು ನಮ್ಮ ಬೇಜಾರು ಪಂಡದು ಹೊರಕು ಒಂಜಿ ಕಲ್ಗೆ ಬುಲ್ಪರೆಲ್ಲ ಯಾವು ಬಟ್ ಮೋಸ್ಟ್ಲಿ ನಮ್ಮ ಅವೇನು ಎನ್ನದು ಐಟ್ ಕಾಮಿಡಿ ಮಲ್ಪ ಅವೇನಿಲ್ಲ ಬೇಜಾರು ಪಾತ್ರೆಲ್ಲ ಕಾಮಿಡಿ ಮಲ್ಪ ನಮ್ಮ ಸೊ ಐ ಥಿಂಕ್ ಅವು ನಮ್ಮನ್ನು ಒಂಜಿ ಇಟ್ ಕೀಪ್ಸ್ ಅಸ್ ಗೋಯಿಂಗ್ ಇತ್ತೆ ಇರು ಮೂಲು ರಂಗಭೂಮಿ ಕಂಟಿನ್ಯೂಸ್ ಇತ್ತಾರೆ ಕಂಟಿನ್ಯೂಸ್ ಆಯ್ನ ಹಿಡ್ದಕ್ಕೆ ಪಿದೇವರು ದೇಶಕ್ಕೆ ಬೆನಿಯರೆ ಪೋಯರು ಅಲ್ಪರ್ದು ಬತ್ತದ ಬತ್ತಿ ನಡೆದ ಬೊಕ್ಕ ಇರ್ನ ಒಂಜಿ ಪಾಯಿಂಟ್ ಆಫ್ ವ್ಯೂ ಕುಡ್ಲ ಏತ್ ಬದಲಾದಿತ್ತು ಮಸ್ತ್ ಬದಲಾತಿಂಡಿ ಫಸ್ಟ್ ಯಾನ್ ಪನ್ಪೆ ಯಾನ್ ಎನ್ನ ಮಾಮಿನ ಒಂಜಿ ಇಲ್ಲುಂಡು ಮುಲ್ಕಿಡು ಆರ್ನೊಟ್ಟಿಗೆ ಕುಡ್ಲಾಗ್ ಪಿರ ಬನ್ನಾಗ ಗಾಡಿಡು ಆರು ನಮ್ಮ ಕುಲಾಯ್ದಲ್ಪ ಹೈವೇಡ್ ಸುರತ್ಕಲ್ ಹಿಡ್ದು ಕುಲಾಯಿ ಪೋನಾಗ ನಮ್ಮ ಕಾನ ಗುಲಾಯಿ ಮಾರ್ಗ ಬೋಪಣತೆ ಅವು ಜಂಕ್ಷನ್ ಮೇರ್ ಗಾಡಿ ಉಂತದಿರ್ ಮಾರ್ಗದ ಯಾಪಂಡ ಇಂಚಿನಕ್ಕಿ ಮಾಮಿ ಗಾಡಿ ಉಂತದಿ ನಿಂದು ಟ್ರಾಫಿಕ್ ಬಂದಿರ ಯಾಪಂಡ ಮುಲ್ಪ ಅಲ್ಪ ಸಿಗ್ನಲ್ ಎಂಕ್ ಕುಡ್ಲಾಡಪ್ಪಗ ಯಾನೊಪ್ಪನ ಟೈಮ್ ನಂತುರುಡಿತ್ತು ಅಂದ್ರೆ ನಂತುರುಡು ಬಕ್ಕ ಲಾಲ್ಬಾಗ್ ಅಂಚಿನಾಪುರ ಮೇಜರ್ ಜಾಗಡ್ ಇತ್ತ ಅಲ್ಪ ಅಲ್ಪ ಟ್ರಾಫಿಕ್ ಆತನ ಸಿಗ್ನಲ್ ಆತನ ರೋಡ್ ಫುಲ್ ರಶ್ ಆತನ ಕ್ರೌಡ್ ಅವು ಪೂರ ಇಂಕ್ ವರ ಪೊಸತ್ತುಂದಾಂಡು ಬಕ್ಕ ಬೇತೆ ಅಂದ್ ಒಂಜಿ ಜನ್ರೇಷನ್ ದುಂಪೋತುಡು ಯಾನ್ ಅಂಚ ಅವು ವೇಟ್ ಯಾನ್ ಗ್ರೋ ಆಯ್ಜಿ ಅತ್ತ ಎನ್ನ ಜನ್ರೇಷನ್ ದಕ್ಕಲು ಏರ್ಲ ಅಂಚ ದುಂಪೋತು ಜಡ್ತೋಜುಡು ಗ್ರೋ ಆಯ್ನತ್ತ ಎಲ್ಲಿ ಎತ್ತಿನ ಪೂರ ಮಲ್ಲಾತ ಅಕ್ಕಲ್ನ ಒಂಜಿ ಹೊಸ ಜನ್ರೇಷನ್ ಬರ್ತನ ಅವು ಅಕ್ಕಲ್ನೇ ವರ್ಲ್ಡ್ ಅವು ಪೂರ ತೂನಾಗ ಇಂಕೊಂಚೂರು ಔಟ್ ಆಫ್ ಪ್ಲೇಸ್ ಅಂದ ಐಕತ್ರ ಯಾನ್ ಎನ್ನ ದುಂಬುಡ್ದಿಂಚಿ ಏರುಳ್ಳಿರತ್ತೆ ಅವು ಸರ್ಕಲ್ಗೆ ಸ್ಟಿಕ್ ಆದ ಯಾನ್ ಕುಲ್ಲುಂದ ಪಂಡ ಇಂಕ ಹೊಸ ಜೋಕಲ್ನೆ ದೊಡ್ಡ ಇಂಕ ಯಾನ್ ಭಯಂಕರ
ಒಂಜಿದಾದ ಪಣ ಹಿಂಗೆ ದುಂಬುಡು ದಿಂಚಿಲ ಒಂಜಿ ಇನ್ಫೀರಿಯಾರಿಟಿ ಕಾಂಪ್ಲೆಕ್ಸ್ ಇತ್ತು ನೀ ಕಾಲೇಜದ ವಿಷಯ ಪಾತೆರೆ ಬೆಟ್ಟೆಗುಣ್ಣದು ಎಂಕ್ ಇತ್ತನ್ಲ ಆತಿಜ್ಜಿ ಬಟ್ ಎನ್ನ ಪ್ರಾಯದಕ್ಕುಲು ಕಾಲೇಜುಡು PCMB ಎಂಕ್ PCMB ಪಂಡ ದಾದಂದು ಗೊತ್ತಿತ್ತುಜಿ PCMB ಅಂಚ ಇಂಚ ಪುರ ಪಣ್ಣಾಗ ಏರು ಯಾನ್ ವರ್ಮನೆ ಕಲ್ತಿದ್ದೀನಿ ಯಾನ್ ವರ್ಮನೆ ಇರ್ಬೇಕ ಜಾಲೆ ಗೊತ್ತುಜಿ ಐಕೆ ಕಾಲೇಜ್ ಅಂಚ ಎನ್ನ ಒರಿ ಬೆಸ್ಟ್ ಫ್ರೆಂಡ್ ಎಂಡ ನಮ್ಮ ಬೆಸ್ಟ್ ಫ್ರೆಂಡ್ಸ್ ಆಪಿನ ದುಂಬು ಆ ಎಂಡ ಪಂದಿತ್ತೆ ಆಯ್ ಸೇಂಟ್ ಗೋಕ್ಸ್ಡು ARTS ಕಲ್ತೊಂದುಪ್ಪುನೊಂದು ARTS ಯಾಮಕ ದಾಲ ಇಟ್ಟು ಕ್ವೆಶ್ಚನ್ ಮಲ್ಪರ ಪೋತು ಜಾದುಪ್ಪು ದಾಲ ಎಂಕ್ ಗೊತ್ತು ಜತ ನನಗೆ ಕೇಂದ ಆಯ್ ಪಂಡಡ ಎಂಕ್ ಗೊತ್ತು ಎನ್ನ ಇಂಗ್ಲೀಷ್ ಹೆಡ್ಡೆ ಉಪ್ಪುನೆ ಕಾತ್ರ ಜನಕ್ಕೂ ಏನ್ ಭಯಂಕರ ಕಲ್ತದ ಅಂದೇನು ಎನ್ನ ಇಂಗ್ಲೀಷ್ಗೆ ಎನ್ನ ಸ್ಕೂಲ್ MRPL ಸ್ಕೂಲಿಗೆ ಥ್ಯಾಂಕ್ಸ್ ಮಾಡೋಡು ಬಟ್ ಏನ್ ಕಲ್ತದ ಜಿ ಎಜುಕೇಶನಲ್ ವೈಸ್ ಏನ್ ಆತಿಜ್ಜಿ ಜನರಲ್ ನಾಲೆಜ್ ಜಾಸ್ತಿ ಸರಿ ಅನ್ ಮಾಡ ಥ್ಯಾಂಕ್ ಯು ಎನ್ನಲ್ಲ ಹೆಂಗ್ ಗೊತ್ತುಜಿ ಅಂಚ ಇಂಕ್ ನಮ್ಮ ಬಕ್ಕ ಕ್ಲೋಸ್ ಫ್ರೆಂಡ್ಸ್ ಪುರ ಬಕ್ಕ ఆయన ಕಾಲೇಜಿಗೆ ಪೋನಾಗ ಗೋಕರ್ಣನಾಥೇಶ್ವರ ಕಾಲೇಜಿಗೆ ಪೋಂದುಲ್ಲೆ ಆ ಪಂಡೆ ಈ ಪಂಡ ನಿನ್ನ ಕಾಲೇಜ್ ಸೈಂಟ್ ಗೋಗ್ಸೊಂದು ಸೈಂಟ್ ಗೋಗ್ಸನ್ ಒಂದು ಗೋಕರ್ಣನಾಥೇಶ್ವರ ಕಾಲೇಜ್ ಆರ್ಟ್ಸ್ ಕಲ್ತೊಂತಿನ ಅಯ್ಯ ಅವೇನೇ ಸೈಂಟ್ ಗೋಗ್ಸು ARTS ಪಂತೀನಿ ನಾನು PCMB ಉಂಡತ ಅಂಚನೆ ಒಂದು ARTS ಅದಾಲ ಒಪ್ಪು ಎಂದಿನಿ ಸೊ ಅಂಚ ಇತ್ತದ ಜೋಕುಲು ನನ್ಲ ದಾದ ಮಾತ ಪೊಸತ್ತು ಪುರ ಕಲ್ತೊಂದುಲ್ಲೆ ಅಂಚೆಂಗೆ ಇತ್ತದ ಜೋಕುಲನೊಟ್ಟಿಗೆ ಬಾರಿ ಉಂಚೂರು ಉಂದಾಪುಣಿ ನಾನು ಪಿರಜಾರು ಯಾಕಲ್ನೊಟ್ಟಿಗೆ ಮಿಂಗಲಾರ ಪತ್ತರ ಪುರ ಈವನ್ ಇನ್ಸ್ಟಾಗ್ರಾಮ್ಲ ಫಾರ್ ದಟ್ ಮ್ಯಾಟರ್ ಅಂದಪ್ಪ ಯಾನ್ ಇನ್ಸ್ಟಾಗ್ರಾಮ್ಡು ಪುರ ತೂಪೆ ಏತ್ ಸ್ಮಾರ್ಟ್ ಉಲ್ಲೇರು ಏತ್ ಕಾನ್ಫಿಡೆಂಟ್ ಉಲ್ಲೇರು ಅಕ್ಕುಲು ಯಾನ್ ಒಂಜಿ ಫೋಟೋ ಪಾಡೋಡ ಪೋಸ್ಟ್ ಪಾಡೋಡ ಒಂಜಿ 10 ಸರ್ತಿ ಆಲೋಚನೆ ಮಲ್ಪೊಂಜಿ 3 ಜನಕ್ಕೆ ಕಡಪುಡುವೆ ಕ್ಯಾಪ್ಷನ್ ಇತ್ತತೆ ನಾನು ಕಮ್ಮಿ ಮಲ್ದೆ ನಾನು ಪಾಡುಜಿ ಕ್ಯಾಪ್ಷನ್ಸ್ ಅಲ್ಲ ಬಟ್ ಪೋಸ್ಟೇ ಒಂದ ಫೋಟೋ ಇದನ್ನ ಯಾನೊಂಜಿ ರೀಲ್ ಮಲ್ತಾಡ ಅವು ಯಾನ್ ಇಂಚಿಪ್ಪಗ ಒಂಜಿ ರೀಲ್ ಮಲ್ತು ಪಾಡ್ದಿತ್ತು ಒಂಜಿ ಗ್ರೀನ್ ಕಲರ್ದ ಸೀರೆ ಡಿಂಚ ಒಂಜಿ ಶೋಕದ ತಮಿಳ್ದ ಪದ್ಯೋಗ ಅವು ಯಾನೊಂಜಿ ರೆಡಿ ಮಲ್ತದ ಸಾಧಾರಣ ಒಂಜಿ ಆಜಿ ತಿಂಗೋಲ ಆದಿತ್ತನು ಬಟ್ ಹಿಂಗೆ ಪೋಸ್ಟ್ ಮಲ್ಪರ ಕಾನ್ಫಿಡೆನ್ಸ್ ಇಜ್ಜಿ ಒಂದು ಇಂಚ ಸೇಲೆ ಕಟ್ಲಕ್ಕ ತೋಜುನ ಮೇಲ ಮನ್ಸಿಲಕ್ಕ ತೋಜುನ ಯಾನೊಂಜಿದಲ್ಲ ಆಜಿ ಜನ ಕಡಪುಡ್ದೆ ಅಕ್ಳು ಮಾತ್ರ ಶೋಕುಂಡು ಚೈತ್ರಕ್ಕ ಬರ ಪಾಡ್ಲಿ ಏಪ ಶುರು ಮಲ್ತಾರ ಅವನ್ ಪತ್ತೊಂದು ಪಾಡ್ಲಿ ಪೊರ್ಲುಂಡು ಪಾಡೋಲಿ ಎಂದು ಐದು ಬಕ್ಕ ಏನ್ ಪಾಡ್ನಿ ಬಟ್ ಯಾನ್ ಇತ್ತ ತೂಪೆ ಕೆಲವರು ಪುರ ಗುಡ್ ಫಾರ್ ದೆಮ್ ಐ ವಿಶ್ ಎಂಡ ಆತ ಕಾನ್ಫಿಡೆನ್ಸ್ ಇತ್ತಂಡ ಮೇ ಬಿ ಹೆಂಗೆ ಒಂಚೂರು ಹೆಲ್ಪ್ ಆಯ್ತು ಅಂದೆನ್ನ ಫೀಲ್ಡ್ಗೆ ಬಟ್ ಹಿಂಗೆ ಕಿಜ್ಜಿ ಅವು ಅಂಚ ಗೊತ್ತು ಜಿಂಕ್ ಆ್ಯಂಡ್ ಆಲ್ಸೋ ಮೇ ಬಿ ನಾನು ಕಾಲೇಜ್ ಪೋವಂದಿನ ಕಾತ್ರ ಅವು ಎಕ್ಸ್ಪೀರಿಯನ್ಸ್ ಇಜ್ಜಿಂಕ್ ಯಾನ ಸೀದಾ ಎನ್ನ ವರ್ಮನೆ ಹಿಡ್ದಾಯ ಬಕ್ಕ ಬೇನ್ರೇನ ಶುರು ಮಲ್ದೀನಿ ಅತಿದು ಒಂದೇನು ಕೇಂದ್ರ ಎಂಕಲ್ಲ ಶಾಕ್ ಅಂಡ ದಾಯಗ ಬಂದಾಗ ಚೈತ್ರಕ್ಕನ ಎಂಕುಲ್ ತೂಯಿಲಕ ಒಂಜಿ ವೆರಿ ಕಾನ್ಫಿಡೆಂಟ್ ಏರೆಗ್ಲ ಒಂಜಿ ಮೋನೆಗೆ ಹಾಕಿಲಕ ಬಾತಿರ್ದಾರೆ ಏರೆಗ್ಲೆ ಎನ್ನಕ್ಲೆ ಮಾತ್ರ ಪಂಡಿನಿ ಜಸ್ಟ್ ಒಂಜಿ ಎಂಕ್ಲೆಗೆ ಎನ್ನ ಇದು ಸಡನ್ ಇರ್ನವುಲ ಇಟ್ಲ ಇಂಚಿನ ಫೀಲಿಂಗ್ಸ್ ಉಂಡ ಅದಕ್ಕೆ ಎನ್ನಗಲ ಆಶ್ಚರ್ಯ ಡೆಫಿನೆಟ್ಲಿ ಉಂಡು ಕಾನ್ಫಿಡೆನ್ಸ್ ಯಾನ್ ಏನ್ ಅವು ಯಾ ಪಂಡತೆ ಎನ್ನ ಸರ್ಕಲ್ ದಕ್ಕಲ್ನ ಇದ್ದೋಡಿ ನಾನು ಏತಲ ಕಾನ್ಫಿಡೆಂಟ್ ಉಲ್ಲ ಮಾತಲೊಲ್ಲೆ ಡ್ಯಾನ್ಸ್ಲ ಮಲ್ಪ ಪದ್ಯಲ ಮಲ್ಪ ಅವು ಒಂಜಿ ಒರೇನ ಎದ್ದುರುಡ್ಡು ಆನಾಗ ಗುಟ್ಟೆಡ್ ಜನಕ್ಕಲ್ಲ ಇದ್ದು ನಾನು ವರಕ್ಕೆ ಹಿಂಗೆ ಒಂಚೂರು ಉಂದಾಪುಂಡು ಒಂಚೂರು ಕಂಫರ್ಟೆಡ್ ಒಂಜಿ ವೈಬ್ ಒಂಜಿ ಮ್ಯಾಚ್ ಆಂಡ ಬಕ್ಕ ತೊಂದರೆ ತೇರು ಬಾಂಬೆ ಕಲ್ತದ್ದು ಊರಿಗೆ ಬರ್ಪಾರು ಗೊತ್ತಿಜ್ಜಿ ಇರ್ನ ಒಂಜಿ ಮನಸ್ಸು ಇಂಚಲ ಆಲೋಚನೆ ಇಜ್ಜಿ ಯಾನ್ ಮೂಲು ರಂಗಭೂಮಿ ಪುರ ಇತ್ತು ನಾಟಕ ಒಂದು ಪುರ ಮಂತದೆ ಹೆಂಗ್ ಅವಕಾಶಲು ಬರೋ ಮಾರೈತೆ ಎಕ್ಕಸಕ ಮಂತೆ ಎಕ್ಕಸಕ ಈತು ಪಾಪ್ಯುಲರ್ ಅಂಡ್ ಎನ್ನ ಶಿಲ್ಪ ಬನ್ಪುನ ಡೈಲಾಗ್ ಈತು ಫೇಮಸ್ ಆತನ ಹೆಂಗೆ ಅವಕಾಶಲು ತಿಕ್ಕೊಂದು ಅಲ್ತಿರ್ದು ಇಡೇ ಬತ್ತಿನ ಹಿಡ್ದು ಬೊಕ್ಕ ಅವ್ರು ರಿಯಾಲಿಟಿ ಎಂಚ ಇತ್ತು ನಂದು ಇರೇಕ ಅವಕಾಶಲು ಕಂಟಿನ್ಯೂಸ್ ಇತ್ತಂಡ ಅತಿ ಎನ್ನಿಲಕ ಇಜ್ಜಾಂಡ ಇಜ್ಜಿ ಯಾನ್ಲ ಅವೇ ಎನ್ನದು ಬತ್ತೀನಿ ಇಂಕ ಎಕ್ಸ್ಪೀರಿಯನ್ಸ್ ಬಕ್ಕ ಟ್ಯಾಲೆಂಟ್ ಉಂಡತ ಎಂಕ್ ದಾದ ಕಮ್ಮಿ ಉಂಡು ಯಾನ್ ಅಂಚೆ ಎನ್ನದು ಬೈದಿನಿ ದಾದ ಕಮ್ಮಿ ಉಂಡು ಹೈಟ್ದ ಪ್ರಾಬ್ಲಮ್ ಉಂಡು ಬಟ್ ಅಪಾರ್ಟ್ ಫ್ರಮ್ ದ್ಯಾಟ್ ಅಂಚಿನದಾಲ ಹಿಂಗೆ ಪ್ರಾಬ್ಲಮ್ ಇಜ್ಜಿಂದು ಬಟ್ ಐ ಥಿಂಕ್ ಆಲ್ಸೋ ಎನ್ನ ಪಾಪ್ಯುಲರ್ ಆಪಿನ ಟೈಮ್ ಯಾನ್ ಮೂಲಿಕ್ತಿಜಿ ಫಸ್ಟ್ ಎನ್ನ ಒರಿಯರ್ದೋರಿ ಅಸಲ್ ಮೂವಿ ಮಸ್ತ್ ಹಿಟ್ ಆದಿತ್ತನು ಅವು ಟೈಮ್ ಇಡ್ಲ ಯಾನ್ ಮೂಲಿಕ್ತಿಜಿ ಮೇ ಬಿ ಯಾನ್ ಅಪ್ಪಗೆ ಎತ್ತದ ಇಮಿಡಿಯೇಟ್ಲಿ ಬೇಲೆ ತಿಕ್ಕೊಂಡ್ ಪೋತು ಎಕ್ಕಸಕದಲ್ಲ ಅಂಚನೆ ಎಕ್ಕಸಕ ಐ ಥಿಂಕ್ 2015 ಅದಾನ ಬೈದನು ಯಾನ್ 2018 ಬತ್ತಿನಲ್ಲ ಬಾಂಬೆ ಇತ್ತು ಒಂದು ವರ್ಷ ಪಕ್ಕ ಯಾನ್ 19 ಕುಡ್ಲಾಗ ಬತ್ತೀನಿ ಸೊ ಹಿಂಗೆ ಗೊತ್ತು ಅವು ಅಲ್ಪ ಟಚ್ ಬ್ರೇಕ್ ಆಂಡ ದಾದಂದು ಸೊ ಅವೇ ಬಟ್ ಇಟ್ಸ್ ಓಕೆ ಯಾನ್ ಏತು ತಿಕ್ಕೊಂದುಂಡು ಬೇಲೆ ನಾವೇನು ಖುಷಿಟ್ ಮಲ್ತೊಂದುಲ್ಲ ಎಂಕ್ ಇಲ್ಲಡೆ ಪೋದು ನೆಮ್ಮದಿದು ಜೆಪ್ಪುನಂಚಿನ ಬೇಲೆ ಮಲ್ತೊಂದುಲ್ಲ ಎಂಕ್ ಎಲ್ಲ ಯಾನ್ ದಾದ ಬೇಲೆ ಮಲ್ತದ ಇಂಕ್ ಮನಸ್ಸಿಗೆ ಇಂಕ್ ಇಂಚಿನ ಬೇಲೆ ಇಂಕ್ ಖುಷಿ ಇಜ್ಜಿ ಅವು ಒಂದು ಎನ್ನದು ಮಲ್ತೊಂದಿಜ್ಜಿ ಸೊ ಅಂಚೆ ಎನ್ನದಿನ ಬೇಲೆ ಇಷ್ಟಪಡದು ಮಂತೊಂದು ಪುನ ಬೇಲೆ ಅಪ್ಪ ಮನಸ್ಸು ಸ್ಯಾಟಿಸ್ಫ್ಯಾಕ್ಷನ್ ಅಂದ್ ಎಸ್ ಅಕ್ಕ ಇತ್ತೆ 26ನೇ ತಾರೀಕು ದಾನಿ ಈರ್ನ ನಟನೆದ ಒಂಜಿ ಕನ್ನಡ ಸಿನಿಮಾ ಬರಿಯರೆ ರೆಡಿ ಆಯ್ತಾನ ಸಾಂಕೇತ್ ಪಂಡು ಫಸ್ಟ್ ಆಫ್ ಆಲ್ ಆ ಸಾಂಕೇತ ಪನ್ಪುನ ಟೈಟಲ್ಗೆ ಎನ್ನಾಗ ಇರೆಗದಾದ ನೆನಪಾಪುಂಡು ಎಂಕ್ ದಾದ ನೆನಪಾಪುಂಡು ಪಂಡ ಒಂಜಿ ನಮ್ಮ ಶೂಟ್ ಮಲ್ದಿನತೆ ಎಕ್ಸ್ಪೀರಿಯನ್ಸ್ ನೆನಪಾಪುಂಡು
ಹಿಂಗೆ ನೆನಪುಂಡು ಯಾನ್ಲ ರೂಪಕ್ಕಲ್ಲ ಒಂದಿನ ಮಧ್ಯಾಹ್ನಡು ನಮ್ಮನ್ನು ಮನಸ್ಸು ಮಾಡ್ತದೆ ಶೋಕ್ ಮಲ್ಲ ಮಾಂಜಿ ಬಕ್ಕ ಎಡ್ಡೆ ಬಿರಿಯಾನಿ ಗೀ ರೈಸ್ ಅದನ್ನು ಮನಸ್ಸಿಗೆ ಅಂದ್ ಮನಸ್ಸು ಮಾತ ಮಲ್ತದ್ದು ನಮ್ಮಡ ಮೂಕುಲು ಜೋಸ್ನ ಡಿರೆಕ್ಟರ್ ನಮ್ಮ ಮೂವಿದ ಬಕ್ಕ ಕಂಡನಿ ಕಾರ್ತಿಕ್ ಆರ್ ಪ್ರೊಡ್ಯೂಸ್ ಮಲ್ದಿರ ರೈಟರ್ ಸ್ಟೋರಿ ಪೂರ ಆರ್ ಅಂಚ ಅಕ್ಲು ಬಂದಿರ ನಿಕುಲು ಜೆಪ್ಲಿ ಒಂಜಿ 2 ಗಂಟೆ ರೆಸ್ಟ್ ಮಲ್ಪ್ಲೇನ್ ಬಕ್ಕ ಶೂಟ್ ಕಂಟಿನ್ಯೂ ಮಲ್ಪದ ಅಪ್ಪ ಯಾನ್ಲ ರೂಪಕ್ಕಲ್ಲ ಬಂಡೆ ಎಂಚಿನತೆ ಇಂಚ ಓಲ್ಲ ತಿಕ್ಕದು ಜಿನಂಕಂದು ಭಯಂಕರ ಎಡ್ಡೆ ಟ್ರೀಟ್ಮೆಂಟ್ ಮಸ್ತ್ ಎಡ್ಡೆ ಟ್ರೀಟ್ ಮಲ್ದಿರು ಆಲ್ಸೋ ಒಂಜಿ ಐಂಜ್ ಅಂತ ಟೀಮ್ ಯೂಶ್ವಲಿ ಒಂಜಿ ಶೂಟಿಂಗ್ ಸೆಟ್ ಒಂಜಿ ಮಲ್ಲ ಯೂನಿಟ್ ಉಪ್ಪುಂಡು ಮಿನಿಮಮ್ ಒಂಜಿ 50 ಜನ ಉಪ್ಪೇರು ಮಿನಿಮಮ್ ಮೂಲು ಆರ್ಟಿಸ್ಟ್ ನಕುಲು ಬುಡ್ನ ಒಂಜಿ ಮೂಜಿ 4-5 ಜನ ಐನೆರ್ದು ಜಾಸ್ತಿ ಇತ್ತು ಜನ ಆರ್ಟಿಸ್ಟ್ ನಕಲಿನ ಬುಡ್ದು ಬಿಹೈಂಡ್ ದ ಕ್ಯಾಮರಾ ಕೋವಿಡ್ ಟೈಮ್ ಬಂದೊಂದುಲ್ಲಾರ ಅಂದ್ 2021 ಅದು ಅಂಚ ಅಪಗ ರೂಲ್ಸೇ ಇತ್ತನತೆ ಇಜ್ಜೆಂದು ರೂಲ್ಸ್ ರೂಲ್ಸ್ ಬ್ರೇಕ್ ಮಂತದ ಮಕ್ಕಳು ಅತ್ತ ರೂಲ್ಸ್ ಗಂದತ್ತೆ ಮೊಕುಲೆ ಪೂರ ಅಕಲನಿ ಹೋಮ್ ವರ್ಕ್ ಮಾಡ್ತದೆ ಐಕ್ ನಂಗೆ ಬ್ರೇಕ್ ಪೂರ ತಿಕ್ಕೊಂಡಿತ್ತಿಂದ ಅಪ್ಪಣ ದೇ ಟು ಟೇಕ್ ದೇರ್ ಓನ್ ಟೈಮ್ ಲೈಟ್ ಅಪ್ ಮಲ್ಪರ ಅವು ಒಂದು ಮಲ್ಪರ ಪೂರ ಸೊ ನಂಗೆ ಆ್ಯಸ್ ಆರ್ಟಿಸ್ಟ್ ದಾಲ ಕುಂದು ಕೊರತೆ ಆತಜಿ ಸಾಮ ಪೇಮೆಂಟ್ಲ ಅಂಚನೆ ಟೈಮ್ ಹಿಡ್ದು ದುಂಬು ಪೇಮೆಂಟ್ ಪಾಡ್ನ ಪತ್ತನ ವಿಷಯ ಪೂರ ಎಕ್ಸ್ಟ್ರೀಮ್ಲಿ ಪ್ರೊಫೆಷ್ನಲ್ ಅದು ಬಾರಿ ಒಂಜಿ ಶೋ ಅಂದ್ ಎಸ್ ಸಿನಿಮಾಡ ನಮಕೇನು ಪೇಮೆಂಟ್ ಕೊರಂದ ಗೊಬ್ಬ ಒಂದುಲ್ಲೇರು ಬೊಕ್ಕ ಪೋಯಿನಲ್ಪ ರೆಸ್ಪೆಕ್ಟ್ ಇಜ್ಜಿ ಒಂಜಿ ಶಾರ್ಟ್ ಸರಿ ಬತ್ತಜಿನ ತತ್ತತ್ತು ನೆರ್ಪೇರು ಅಂಚೆ ಪೂರ ಬಟ್ ಈರ್ ಪನ್ನೊಂದು ಪುನ ಬಾರಿ ಖುಷಿತ ವಿಷಯ ಅಂದ್ ತತ್ತದು ಅಂಚ ನೆರ್ತಿಜೇರು ಬಟ್ ಮೇ ಬಿ ಅವ ಅಂಚ ತತ್ತು ಅಂಚ ನೆರಿಯರ ಬಲ್ಲಿ ಎಸ್ ಒಂಜಿ ಮಿಸ್ಟೇಕ್ ನಮ್ಮ ನರಮನಿ ಎರಡ್ಲ ಹಾಪುಂಡು ತತ್ತ ನೆರೆ ಬಲ್ಲಿ ಬಟ್ ಒಂಚೂರ್ದಲ್ಲ ಪ್ರಾಬ್ಲಮ್ ಇತ್ತಂದ್ರೆ ಒಂಜಿ ಬಾರಿಕ್ಲೆ ತಂಪೋದು ಪನ್ಪಿನ ಇಜಿನ ಓಕೆ ಇಂಕ ಎಲ್ಲ ನೆರ್ತೀರಾ ಚಪ ಕಾಪಿಕಾಡ್ ಸಮತ ನೆರ್ತಿಜೇರು ಡ್ರಾಮದ ಟೈಮ್ ಪೂರ ಅರೆಗೆ ಏತ್ ಉಂದಾಂಡಲ ಆರುಂಜವೇನು ಪನ್ಪಿನ ಸ್ಟೇಜ್ ವರ ಅರೆಗೆ ಒಂಚೂರು ಗರ್ವ ಬರ್ತಿಂಡಲ್ಲ ಬಟ್ ಇಂಚ ಆರು ಒಂಜಿ ಆರ್ಟಿಸ್ಟ್ ನಕ್ಲಿ ಪೂರ ಅಂಚ ಪುಜೇರಾರು ಅಂಚ ಜೋರು ಮಲ್ತ ನೆರ್ಪಿನ ಪೂರ ಬಾರಿ ಕಮ್ಮಿ ಎಸ್ ಇದು ಈತ ಸಿನಿಮಾ ನಾಟಕ ಮಂತಾರೆ ಇರು ಜಾಸ್ತಿ ವರ್ಕ್ ಮಂತಿದ್ದೀನಿ ಪೂರ ಆಂಜೋಲ್ ಡೈರೆಕ್ಟರ್ ನಕಲ್ ನೋಟಿಗೆ ಅಂದ ಫೀಮೇಲ್ ಮೇರೆ ಡೈರೆಕ್ಷನ್ ಮನ್ಪುಡು ಇರೇನ್ ಅಪ್ರೋಚ್ ಆನಗಾರ ಫಸ್ಟ್ ಆಫ್ ಆಲ್ ಒರ್ತಿ ಫೀಮೇಲ್ ಡೈರೆಕ್ಷನ್ ಮಂತಂದುಲ್ಲೇರು ಒಂಜಿ ಪಾಯಿಂಟ್ ಆಫ್ ವ್ಯೂ ಸೆಕೆಂಡರಿ ಮಲ್ಲ ಪಾಯಿಂಟ್ ಆಫ್ ವ್ಯೂ ಒಂದು ನಮ್ಮ ಊರ್ದಾರೆ ಮೇರ್ಲ ತುಳುವೆ ಬಾತಿರುಲ್ಲೇರು ಅರಡ ಆರಿರೇನ್ ಏಪ ಅಪ್ರೋಚ್ ಮಂತೀರಿ ಈ ಅರಡ ದಾದ ಕೇಂದ್ರ ಆಕ್ಚುಲಿ ಕಾರ್ತಿಕ್ ಇಂಕ್ ಅಪ್ರೋಚ್ ಮಲ್ತೀನಿ ಫಸ್ಟ್ ಆರ್ ಇಂಕ್ ಅಪ್ರೋಚ್ ಮಲ್ತಿನ ರೀತಿ ಅವ್ನು ನಮ್ಮನ್ನು ಪಾತೆರ್ನ ರೀತಿ ಉನ್ನತೆ ಅವು ಇಂಕ್ ಮಸ್ತ್ ಖುಷಿ ಮಸ್ತ್ ಬಗ್ಗೆ ಪಂಡಿರು ಬಟ್ ಯಾನು ಒಂಜಿ ಎಲ್ಲೇ ಪನ್ಪಾರ್ ಪಂಡಿರು ಯಾನ್ ಇನ್ನ ಡ್ರಾಮಾ ಪೂರ ಮಸ್ತ್ ಎಲ್ಲಿರ್ದಿಂಚ ಇರು ಎಲ್ಲಿಯೂಪ್ ನಗರ ತಿಂಚ ಫಾಲೋ ಮಾಡ್ತೀನಿ ಕಾರ್ತಿಕ್ಲ ಗುಡ್ಲದಾರೆ ಸಾರಿ ಅಂಚ ಆರ್ ಪಂಡಿರು ನಮ್ಮ ಫಾಲೋ ಮಲ್ತೊಂದಿತ್ತ ಇರ್ನ ಆ್ಯಕ್ಟಿಂಗ್ ಜರ್ನಿನ ಸೊ ನಮ್ಮ ಒಂಜಿ ಸ್ಕ್ರಿಪ್ಟ್ ಉಂಡು ನಮ್ಮ ಇಂಚಿಂಚ IT ಇಂಜಿನಿಯರ್ಸ್ ನಮ್ಮ ಸೇರ್ದು ಮೂವಿ ಮಲ್ತೊಂದುಲ್ಲ ಸೊ ಎಂಕ್ ಈರ್ ಮಲ್ಪೊಡುಂದು ಕ್ಯಾರೆಕ್ಟರ್ ಸೊ ಇರಿಗೆ ಆಪೋಜಿಂದ ಯಾನ್ ಆಡಿಷನ್ ಕಾಲ್ ಪಾಡ್ವಾನ್ ಇಂಕ್ ಫಸ್ಟ್ ಆಫ್ ಆಲ್ ಅವು ಬಾರಿ ಖುಷಿ ಅಂಡ್ ಅವು ಅಂಚ ಪಾನ್ಪಿನ ಬಾರಿ ಪ್ರೊಫೆಷನಲ್ ಅದು ಅಂದ್ ಬಕ್ಕ ಐಡ್ದು ಬಕ್ಕ ಯಾನ್ ಒಕ್ಕೆ ಪಂಡಿ ಬಕ್ಕ ಇಂಕ್ ಒಂಜಿ ಇಮೇಲ್ ಕಡಪುಡಿಯರು ಮಸ್ತ್ ಪ್ರೊಫೆಷನಲ್ ಆದ ಒಂಜಿ ಮೂವಿದ ಸಿನಾಪ್ಸಿಸ್ ಪೂರ ಕಡಪುಡಿಯರು ಇಂಕ ಬಾರಿ ಒಂಜಿ ಯಾ ಎಕ್ಸ್ಟ್ರೀಮ್ಲಿ ಪ್ರೊಫೆಷನಲ್ ಐಡ್ ಬಕ್ಕ ನಾ ಫಸ್ಟ್ ಮೀಟಿಂಗ್ ಇತ್ತೀನಿ ಜೋಸ್ನೊಟ್ಟಿಗೆ ಸೊ ಜೋಸ್ನೊಟ್ಟಿಗೆ ಬಾತ ನಂಗೆ ಬಾರಿ ಖುಷಿ ನಿಂಗೆ ಕಾಣ್ ಮಕ್ಕಳು ಬಾರಿ ಹೋಮ್ವರ್ಕ್ ಮಲ್ದೇರು ಮಸ್ತ್ ಪ್ರಿಪೇರ್ ಆತೇರು ಲೈಕ್ ಓ ವಿಷಯಗ ದಾದ ಮಲ್ಪೋಡು ಪನ್ಪಿನ ಮಾತ ರೆಡಿ ಆದಿತ್ತು ಮಕ್ಕಳು ಓವ್ಲ ನಮ್ಮೈತ ಪೋನಾಗ ಅವು ಗೊತ್ತುಜಿ ಒಂದು ಗೊತ್ತುಜಿ ಬಿಕಾಸ್ ಮಕ್ಕಳು ಫಿಲ್ಮ್ ಇಂಡಸ್ಟ್ರಿದ ಅತ್ತು ಆ ಇಡೀ ಆ 5-6 ಜನ ಏರ್ಲ ಫಿಲ್ಮ್ ಇಂಡಸ್ಟ್ರಿ ದಾಲ ಕೈತಲ್ ಕನೆಕ್ಷನ್ ಇಜ್ಜ ನಕ್ಕಳು ನಮ್ಮ ಆರ್ಟಿಸ್ಟ್ ನಕ್ಕಳು ಬುಡ್ನ ಅಕ್ಲಿನೆಟ್ ಏರ್ಲ ಇಜ್ಜರು ಬಟ್ ಸ್ಟಿಲ್ ದೇ ವರ್ ಆಲ್ ವೆರಿ ವೆಲ್ ಪ್ರಿಪೇರ್ಡ್ ಟೆಕ್ನಿಕಲಿ ಆವಡು ಸ್ಕ್ರಿಪ್ಟ್ ಆವಡು ಒಂಜಿ ಸ್ಕ್ರಿಪ್ಟ್ ಕಂದಿನ ರೀತಿ ಫುಲ್ ಎಡ್ಡ ಬೈಂಡ್ ಮಲ್ತದು ಅವೇನು ಬಕ್ಕ ರೀಡಿಂಗ್ ಮಲ್ದಿನ ಪೂರ ಸೊ ಹಿಂಗೆ ಮಸ್ತ್ ಖುಷಿ ಅಕ್ಕಲ್ನ ಮಸ್ತ್ ಪ್ರಿಪೇರ್ ಆದಿತ್ತೇರ ಅಕ್ಕಲು ಆ್ಯಕ್ಚುಲಿ ದಾಲ ಗೊತ್ತಿದ್ದು ಜಿನ್ನಲ್ಲ ಮಸ್ತ್ ಕಲ್ತದು ಪ್ರಿಪೇರ್ ಆದು ಪೂರ ಬತ್ತದು ಪಂಡೇರ ನಿಂಗೆ ಭಾರಿ ಖುಷಿ ಫಸ್ಟ್ ಟೈಮ್ ನಾನು ಜೋಸ್ನ ಮೀಟ್ ಆಯ್ನ ಐ ವಾಸ್ ವೆರಿ ಹ್ಯಾಪಿ ಐಡ್ದು ಬಕ್ಕ ಅಂದಂದು ಮುಲ್ಪ ಅವು ಜಾಗ ಎಂಚ ನಮ್ಮ ಡೀಸೆಲ್ ಕ್ಯಾಫೆ ಉಂಟು ಪ್ರೆಸ್ಟೀಜ್ ಇದ್ದು ಅವು ಜಾಗ ಅವು ಏರಿಯಾ ಬಲ್ಮಠ ನಮ್ಮ ಬಲ್ಮಟ್ಟೆ ಅಂದ್ ಅಲ್ಪ ತಿಕ್ಕದು ಹಿಂಗೆ ಜೋಸ್ನಾಡ ಪಾತ ಇದೆ ಮಸ್ತ್ ಖುಷಿ ಅಂಡ್ ಐದು ಬಕ್ಕ ಕಾರ್ತಿಕನ್ ಮೀಟ ಕಾರ್ತಿಕ್ದಲ್ಲ ಪಾತ ಇರೋದು ಭಾರಿ ಖುಷಿ ಇಂಕ್ ಐದು ಬಕ್ಕ ಫಾರ್ಮಲಿ ಇಂಜು ಕಾಂಟ್ರಾಕ್ಟ್ ಮಲ್ತದು ಐ ಡೋಂಟ್ ಥಿಂಕ್ ಯಾನ್ ನಿನಿ ಮುಟ್ಟ ಓಲ ಮೂವಿಗೆ ಕಾಂಟ್ರಾಕ್ಟ್ ಸೈನ್ ಮಲ್ದ ಜಾಂದ್ ಅತ್ ಮೂಲ ಆ ಆಪ್ಷನ್ಸ್ ಇಜ್ಜಿ ಅಂದ್ ಬಾಯಿ ಪಾತರನೆ ಸೊ ಮಕ್ಕಳು ಪ್ರಾಪರ್ ಒಂಜಿ ಕಾಂಟ್ರಾಕ್ಟ್ ಮಲ್ತದು ಐದು ಮಾತ ಕ್ಲಾಸ್ ಮಾತ ಬರೆದು ಎಂಡ್ ಓದರ ಪಂಡದು ಇನ್ನ ತಲ ಆ್ಯಡ್ ಮಲ್ಪರತ್ತಿನದೆ ಬರತ್ತಿನ ಪಂಡ್ಲೆ ಅವು ಪೂರ ಮಲ್ತದು ಸೊ ಇಂಕ ಅವೇ ಒಂಜಿ ಮಸ್ತ್ ಖುಷಿ ಪ್ರಾಸೆಸ್ಸೇ ಮಸ್ತ್ ಖುಷಿ ಐದು ಬಕ್ಕ ಶೂಟ್ ಮಲ್ಪನಾಗಲ್ಲ ಅಂಚನೆ ಇಂಕ್ ಉಂಜಿದಾದೈತನ್ ಪಂಡ ಕ್ಯಾರೆಕ್ಟರ್ ಹಿಂಗೆ ಮಸ್ತ್ ಖುಷಿ ಇಂಕ್ ಬಾರಿ ಕಮ್ಮಿ ಮಾರೆ ಇಂಕ್
ಏರ್ಲಾ ಬತ್ತಿತ್ತ ಚೈತ್ರ ಶೆಟ್ಟಿನ ಒಂಜಿ ಎಂಕ್ಲಿಗೆ ಒಂಜಿ ಸಿನಿಮಾ ಮನ್ಪೆರಂಡು ಇರ್ನೊಂಜಿ ರೋಲ್ ಉಂಡು ಪನ್ನಾಗ ಈರ್ ಕೊರ್ಪುನ ಸ್ಕ್ರಿಪ್ಟೆಡ್ ಅತನ ಇರೇಕ್ ಪನ್ಪುನ ನರೇಷನ್ ಈರ್ನ ಪಾರ್ಟ್ ದಾದ ಮೇನ್ ತೂಪರ್ ಇರೇಕ್ ದಾದ ಬೋರ್ಡ್ ಈರ್ ಆಕ್ಟ್ ಮಾಡ್ತಾರೆ ಯಾನ್ ತೂಪುಜಿ ದಾಯ ಪಂಡ ಇಂಕ ಗೊತ್ತುಂಡು ವಾಟ್ ದೇ ಆರ್ ಎಕ್ಸ್ಪೆಕ್ಟಿಂಗ್ ಉಂದೆ ಇಂಕ ತಿಕ್ಕುನಿ ಯಾನು ದಾದ ರೋಲ್ಸ್ ಮಲ್ತೊಂದು ಬೈದತೆ ಇತ್ತ ಇಂಕ ಅವು ದಾದಾಪುನ್ ಪಂಡ ಯಾನ್ ಶೂಟಿಂಗ್ ಅಲ್ಪ ಯಾನ್ ಒಂಜಿ ದಾದ ಪಂಡ ನಮ್ಮ ಯಾನ್ ಎಲ್ಲಿರ್ದಿಂಚಿ ಎರನೊಟ್ಟಿಗೆ ಮಲ್ಲ ತಾಕಲ್ನೊಟ್ಟಿಗೆ ಶೂಟ್ ಮಲ್ಪರ ಉಪ್ಪುನು ಇನ್ ದ ಫಸ್ಟ್ ಪ್ಲೇಸ್ ಸೊ ಅಕ್ಕಲ್ನೊಟ್ಟಿಗೆ ಎಂಚ ಮರ್ಲಿ ಗಮ್ಮತ್ತು ಪಾತ್ರ ಅವೇನು ಪೋದ ಅಲ್ಪ ಕ್ಯಾಮರಾ ಇದ್ರಲ್ಲ ಮಲ್ಪರೆ ಇಂಕೊಂಜಿ ಚಾಲೆಂಜ್ ಯಾನೊಂಜಿ ಇಜ್ಜಿ ಇಂಕುದ್ದೆ ಚೂರು ಡೈಲಾಗ್ ಉಂಡು ಎಕ್ಸ್ಪ್ರೆಷನ್ ಇಂಚ ಮತ್ತೆ ಪರ್ಫಾರ್ಮ್ ಮಲ್ಪರುಂಡು ಯಾನೊಂಜಿ ಸೈಡು ಅವು ಪೂರ ಇಂಕ ಚಾನ್ಸೇ ದಿಗಿದಿಜ್ಜಿ ಈ ಮೂವಿಡು ಬಕ ಡೇರ್ ಡೆವಿಲ್ ಮುಸ್ತಫಾಡು ಅವು ಕ್ಯಾರೆಕ್ಟರ್ ಒಂದು ರಡ್ ಕ್ಯಾರೆಕ್ಟರ್ ಯಾನ್ ಪ್ಲೇ ಮಲ್ದಿನಿಟ್ಟು ಎಂಕ್ಲ ಆ ಕ್ಯಾರೆಕ್ಟರ್ಗಳ ದಾಲ ಸಂಬಂಧ ಇಜ್ಜಿ ಆಸ್ ಅ ಪರ್ಸನ್ ಆಸ್ ಅ ಕ್ಯಾರೆಕ್ಟರ್ ವೈಸ್ ಪಾತೆರ್ನ ರೀತಿ ಅವಡು ದಾದಲ್ಲ ಸೊ ಇಂಕ ಅವು ಖುಷಿ ಅವು ಅಂಡ ಒಂಜಿ ಯಾನ್ ಆ್ಯಕ್ಟ್ ಮಲ್ಪುನು ಮುಂದೆ ಯಾನ್ ಆ್ಯಕ್ಟ್ ಮಲ್ದಿನ ಐ ಆಮ್ ಜಸ್ಟ್ ಬೀಯಿಂಗ್ ಮೈ ಸೆಲ್ಫ್ ಅಂದ್ ಅವು ಅಂಡೆ ನಾನು ಪರ್ಫಾರ್ಮ್ ಮಲ್ಪುನು ನನ್ನ ಗೊತ್ತಾಪುನು ಇತ್ತ ಸಾಂಕೇತ್ ಬತ್ತಿ ಬಕ್ಕ ಗೊತ್ತಾಪುನು ಜನಕ್ಕೂ ದಾದ ಪನ್ಪೇರಿ ಆಲೊಂಜಿ ಎಡ್ಡೆ ಆರ್ಟಿಸ್ಟ್ ನೆರ್ದುಂಬ ಎಡ್ಡೆ ಆರ್ಟಿಸ್ಟ್ ಪನ್ನು ಅವು ಎನ್ನ ಆರ್ಟಿಸ್ಟ್ ಏಟಿ ತುಂಡು ಗೊತ್ತು ಜತ ಐಟ್ಲ ಪನ್ಪೇರು ಅವು ಡೈಲಾಗ್ ಡೆಲಿವರಿ ಟೈಮಿಂಗ್ ಅವು ಒಂದು ಬಟ್ ಯಾನ್ ಸತ್ಯಡ್ಲ ಅಂಚನೆ ಪಾತೆರು ಯಾನು ಬಟ್ ಐಟ್ ಡ್ರಾಮಾಡ್ ಹಿಂಗೆ ತಿಕ್ಕದನು ಡ್ರಾಮಾಡ್ ಪೂರ ಹಿಂಗೆ ಎಡ್ಡೆ ರೋಲ್ಸ್ ತಿಕ್ಕದುಂಡು ಇಂಕ್ ಎನ್ನ ಎಕ್ಸ್ಪ್ರೆಷನ್ಸ್ ತೋಚ್ಪಾವ್ ನಂಚಿನ ಮತ್ತೆ ಎಡ್ಡೆ ಕ್ಯಾರೆಕ್ಟರ್ಸ್ ತಿಕ್ಕದುಂಡು ಬಟ್ ಹಿಂಗೆ ಸಿನಿಮಾಡು ತಿಕ್ಕದಿನಿ ಇಜ್ಜಿ ಕ್ಯಾಮರಾದದ್ದು ಮಲ್ಪಾರ ಸೊ ಅವು ಇಂಕ ಬಾರಿ ಖುಷಿ ಒಂದು ಮೂವಿ ಇಡ್ದಾದ ಪಂಡ ಎನ್ನ ಇಂಕೊಂಜಿ ಪರ್ಫಾರ್ಮ್ ಮಲ್ಪೋಡೊಂದು ಇತ್ತುಂಡು ಬಕ ಎಂಚ ಪಂಡ ಮೊಕಲ್ನ ಒಂದೊಂಜಿ ಸೀನ್ಗೂ ಮ್ಯೂಸಿಕ್ ಕೊರ್ದಿತ್ತೇರು ಐದುಂಬು ಕಾರ್ತಿಕ್ ಅಂದ್ ಈ ಸೀನ್ಗೆ ಇರೊಂದು ಮ್ಯೂಸಿಕ್ ಏನೋ ಒಂದು ಉಪ್ಲೆ ಅಂದ್ ಸೊ ಅವು ಮ್ಯೂಸಿಕ್ ಏನಂದು ಐಡ್ದು ಬಕ್ಕ ಅವು ಪರ್ಫಾರ್ಮ್ ಮಾಡಿ ದಟ್ ಹೆಲ್ಪ್ಸ್ ಸೋ ಮಚ್ ಬಟ್ ಅವೆ ಅಕ್ಕುಲ ಆತ ಐತೊಲೈ ಆತ ಡೀಟೇಲ್ಡ್ ಬೇಲೆ ಮಲ್ದೇರು ಅವು ಎನ್ನ ಪಾರ್ಟ್ನರ್ನ ಕ್ಯಾರೆಕ್ಟರ್ ಏರ್ ಮಲ್ದಿರತ್ತೆ ವಿಕಾಸ್ ರಾವ್ ಪಂಡದು ಅರೆಗ್ಲ ಅಂಚನೆ ಮ್ಯೂಸಿಕ್ಸ್ ಟ್ರ್ಯಾಕ್ಸ್ ಪೂರ ಕೊಡ್ದಿತ್ತೇರು ಪಂಡ ನಮ್ಮ ಮೂವಿದ ಪದ್ಯಲತ್ತು ಅವು ಟ್ರ್ಯಾಕ್ ಪೂರ ದೇವರೇ ಗೊತ್ತು ಯಾನ್ ಬಾರಿ ಒಂಥರ ಡಿಸ್ಟರ್ಬ್ ಆಪಿನ ಟ್ರ್ಯಾಕ್ಸ್ ಅವು ಬಟ್ ಇಟ್ ಹೆಲ್ಪ್ಡ್ ಅವು ಕ್ಯಾರೆಕ್ಟರ್ಗೆ ಇಂಕ ಇನ್ವಾಲ್ವ್ ಆಯ್ರೆ ಅವು ಒಂಜಿ ಆ ರೀತಿ ಇಂಕ ಪರ್ಫಾರ್ಮ್ ಮಲ್ಪಾರೆ ಮಸ್ತ್ ಹೆಲ್ಪ್ ಆಂಡ್ ಅದು ಎಂಕ್ಲಿಗೆ ಕೇನಾಗಲ್ಲ ಆಶ್ಚರ್ಯ ಉಂಟು ಇಂಚಲ ಸಿನಿಮಾ ಆಕ್ಟಿಂಗ್ ಮನ್ಪೋಲ್ಲ ಇಂಚಲ ಅವರು ಆಕ್ಟರ್ ಅವೇ ಚಾಲೆಂಜ್ ಆಸ್ ಅನ್ ಆರ್ಟಿಸ್ಟ್ ಯಾನ್ ಅವು ಕೈಂಡ್ ಆರ್ಟಿಸ್ಟ್ ಇಂಕ ಅಂಚಿನ ಆರ್ಟಿಸ್ಟ್ ಗೆ ಇಂಚಿನ ಹೊಸತನ ಬನ್ನ ಒಂಜಿ ಖುಷಿ ಆಪುನತೆ ಖುಷಿ ಅವು ಚಾಲೆಂಜ್ ಅತೆ ಅವು ಚಾಲೆಂಜ್ ಅವೇನ್ ನಮ್ಮ ಬಂಗ ಬತ್ತದ ಮಲ್ಪನಾಗ ಅವು ಎಲ್ಲ ತೂಯಿನಕ್ಲೆಗು ಖುಷಿ ಅಂಡ ಅಲ್ಪ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಯಾನಿತ್ತ ಆಕ್ಟರ್ ಪ್ರಿಪೇರ್ಸ್ ದ ಫೈನಲ್ ಪ್ರೆಸೆಂಟೇಷನ್ ದ ವಿಡಿಯೋ ಮಲ್ತಿತ್ತತೆ ಅವು ಹಿಂದಿ ಪಾತಿರ್ದು ಪೂವಮ್ಮ ಅಂದೊಂಜಿ ಕ್ಯಾರೆಕ್ಟರ್ ದ ಅವು ಪರ್ಫಾರ್ಮೆನ್ಸ್ ಏರೆಗ್ಲ ಗೊತ್ತಿತ್ತು ಜಿ ಅನ್ನ ಅವು ಸೈಡ್ ದ ಎನ್ನ ಪರ್ಫಾರ್ಮೆನ್ಸಸ್ ಉಂಡು ಒಂದು ಏರೆಗ್ಲ ಗೊತ್ತಿತ್ತು ಜಿ ಸೊ ಅವು ಬನ್ನಪ್ಪಗ ಇಂಕ ಮಸ್ತ್ ಅಪ್ರಿಸಿಯೇಷನ್ ತಿಕ್ಕಂಡು ಅಪ್ಪಗ ನೆನ್ನೆ ಹಬ್ಬ ಬಚ್ಚ ನನ್ನ ಇಂಚಿನ ಎಲ್ಲ ಗೊತ್ತಾಂಡತ್ತ ಸೊ ನನ್ನ ಮೇ ಬಿ ಇಂಚಿನ ತಿಕ್ಕು ಇಂಕಂದು ಬಟ್ ತಿಕ್ಕಿಜಿ ಮೆಲ್ಲ ತಿಕ್ಕೊಂದು ಇಟ್ಸ್ ಓಕೆ ನಮ್ಮ ಮಾತೇನಲ್ಲ ದಾದ ಪನ್ಪೇರು दाने दाने पेरे खाने वाले का नाम अकल अकलंजी ಎಂಕ್ ಎಂಕ್ ಓ ಏಪ ಬರೆದುಪ್ಪು ಮೇ ಬಿ ಅಪ್ಪಗ ತಿಕ್ಕುದು ಜೋಡು ಸೊ ಇಂಕ ಅವು ಮಸ್ತ್ ಖುಷಿ ಇಂಕೊಂಜಿ ಆ್ಯಕ್ಟ್ ಮಲ್ಪನಾಗ ಇಂಕೊಂಜಿ ಪನೋಲಿ ಯಾನೊಂದು ಕ್ಯಾರೆಕ್ಟರ್ನ ಪರ್ಫಾರ್ಮ್ ಮಲ್ದೀನಿ ಐ ಹ್ಯಾವ್ ಪರ್ಫಾರ್ಮ್ಡ್ ಐ ಹ್ಯಾವ್ ಆ್ಯಕ್ಟೆಡ್ ಫಾರ್ ದಿಸ್ ಕ್ಯಾರೆಕ್ಟರ್ ಇನ್ ದಿಸ್ ಕ್ಯಾರೆಕ್ಟರ್ ಅಂತ ಸೊ ಅವು ಮಸ್ತ್ ಇಂಕ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಆ್ಯಂಡ್ ಐ ಹೋಪ್ ಎಲ್ಲೇ ಮೂವಿ ಬಟ್ ಐ ಹೋಪ್ ಐನಾರು ಜನಕ್ಕುಲು ಅವೇನು ತೂವಡನ್ ಪನ್ಪಿನ ಕೊಂಚ ಆಸೆ ಉಂಡು ಬಟ್ ತುಕ ಇತೆಂಗುಲ್ ಚೈತ್ರಕ್ಕನು ಓವೇ ಸಿನಿಮಾದ ಡ್ರಾಮಾದ ಸೀನ್ಸ್ ಇಡು ತೂನಾಗ ಅರ್ನ ಬಾಯಿಡ್ದ ಎಂಗ್ಲೆ ತುಳುಕಿ ಅನ್ನ ಕೊಂಚ ಖುಷಿ ಆಪುಂಡು ಏ ನಮ್ಮನೆ ಬರಿತ ಇಲ್ಲದ ಪೊಣ್ಣು ಪಾತಿರಂದಲ್ಲ ನಮ್ಮ ಕೇನ್ ದಿನ ನಂಗೆ ಫ್ರೆಂಡ್ ಪನ್ಪಿನ ಅಂಚಿ ನಂಜಿ ಫೀಲ್ ಇತ ಇರ್ನ ಎಂಗ್ಲೆಗ್ ಈ ಸಿನಿಮಾದ ಟ್ರೈಲರ್ ಪೂರ ತೂನಾಗ ಕನ್ನಡ ಪಾತಿರ್ದಿರು ಎಂಚೈಕ್ ರೆಡಿ ಆಯ್ರು ಅವು ಹತ್ತಂದು ಐಟ್ ದಾನ ಡಿಫ್ರೆಂಟ್ ಚೈತ್ರಕ್ಕ ನಿನ್ನೆ ಮುಟ್ಟು ತೂವಂದಿನ ಅಂಚಿನ ಕ್ಯಾರೆಕ್ಟರ್ ಉಳ್ಳಿರಂದು ಎನ್ನ ಒಂಜಿ ಕ್ವಶನ್ ಲ್ಯಾಂಗ್ವೇಜ್ ಎಂಚ ಸೆಟ್ ಮಾಡ್ತಾರೆ ಕನ್ನಡಗ ಕುಲ್ಬ ಪನ್ನಗ ಐಕ್ ತುಳು ಇದೆ ತುಳುಕು ಪಾತಿರ್ನ ಬಾಡಿ ಲ್ಯಾಂಗ್ವೇಜ್ಗಳ ಕನ್ನಡದಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಒಂಜವು ಸೆಕೆಂಡರಿ ಐಟ್ ಉಪ್ಪುನ ಪಾತ್ರಗ್ ಈರ್ ತಯಾರಿ ಮಂತೊನ್ನ ರೀತಿ ರಡ್ಡ್ ಪನ್ಲಕ್ ಕನ್ನಡ ಆನೆಸ್ಟ್ಲಿ ದಾದ ಎತ್ತನು ಪಂಡ ಸಿಂಗ್ ಸೌಂಡ್ ಎತ್ತನು ಬಟ್ ಅವು ಕ್ಯಾರೆಕ್ಟರ್ಲ ಅಂಚನೆ ಎತ್ತನು ಅಲ್ಲ ಎನ್ನ ಕ್ಯಾರೆಕ್ಟರ್ ಪ್ರಕೃತಿ ಅಲ್ಲಿ ಕುಡ್ಲದಾಲಿ ಸೊ ಅಂಚ ಒಂಚೂರು ಇಂಕ ಹೆಲ್ಪ್ ಆಂಡ್ ಹಿಂಗೆ ಗೊತ್ತು ಜರ್ ಬರೇನಾಗ ಕುಡ್ಲದಲ್ಲಿ ಎಂದು ಬರೀತಾರ ಗೊತ್ತುಜಿ ಬಟ್ ಏನ್ ಫೈನ್ಲದ ಅನ್ನಾಗ ಓಕೆ ಎಂಡ್ ಅಂಚ ಪಂಡಿರಿ ಇಜ್ಜಿ ಕನ್ನಡ ಪಾತ್ರೋಡು ಬಟ್ ಕ್ಯಾರೆಕ್ಟರ್ ಅಂಡ್ ಅವು ದಾದೆ ಅಪ್ಪನ್ ಗೊತ್ತುಂಡೆ ಎಂಕ ಎಂಚ ಪಂಡ ಎನ್ನ ಕನ್ನಡ ಹಾಲಂದು ಇಜ್ಜಿ ಗೊತ್ತಂಡೆ ಎನ್ನ ಕನ್ನಡ ಏನ್ ಕರೆಕ್ಟ್ ಅಂಚ ಪಾತೆರು ಪೂರಲ ಪಾತೆರು ಖಾಲಿ ಎನ್ಕ ಕೆಲವು ವರ್ಡ್ ದ ಪ್ರೊನೌನ್ಸಿಯೇಷನ್ ದ ಬರ್ಪುಜತ್ ವರ್ಡ್ ಬರ್ಪುಂಡು ಪ್ರೊನೌನ್ಸಿಯೇಷನ್ ಒಂಚೂರು ಬರ್ಪುಜಿ ಅವೇನ್ ಯಾನ್ ಅಲಚ್ಚನೆ ಮಲ್ತು ಪಂಡೆಡ ಇತ್ತ ಫ್ಲೋ ಮಿಸ್ ಆಪುಂಡತೆ ಅವಳು ನಡುಟಿ ಆಲೋಚನೆ ಮನ್ಪೇರೆ ಕೊಲ್ಲಿಯರ್ನ ಲೂ ಅವಿನಾಯ್ತ ಅಲಚ್ಚನೆ ಮಲ್ತು ಲೂ ಪಂಡಡ ಓಕೆ ಬಟ್ ಹಿಂಗ ಆಕ್ಟ್ ಮಲ್ಪನಾಗ ದಾದಾಪುನ್ ಪಂಡ ಯಾನ್ನ ಫೋಕಸ್ ಬೇತ ಒಲ್ಲ ಉಪ್ಪುಂಡು ಲ್ಯಾಂಗ್ವೇಜ್ ಅವು ಲೂ ಬರ್ಪುಂಡು
ದಾಪಣ ಕಲ್ದಿನೇ ಲೂ ಇಂಚಿಪ್ಪ ಗೊತ್ತಾಯಿಲ್ಲ ಲೂ ಲೂ ಮಲ್ಪನೋಡು ಸೊ ಹೌದಾದ ಅಂಡ್ ಬಕ್ಕ ಡಬ್ ಮಲ್ತೇವೆ ಡಬ್ಬಿಂಗ್ ಡಿಂಕ್ ಆ ಉಚ್ಚರಗ್ ಫೋಕಸ್ ಮಲ್ಪೊಲಿ ಆಕ್ಟ್ ಮಲ್ಪನಾಗ ಏನು ಉಚ್ಚರಗ್ ಫೋಕಸ್ ಮಲ್ತಾರೆ ಅವು ಮೋನೆಡ್ ತೋಜು ಏನೋ ಕಾನ್ಸಂಟ್ರೇಷನ್ ಒಳ ಬೇತ ಬೋಂದು ಸೊ ಅವು ಒಂಜಿ ಎಲ್ಲಿಯ ಚಾಲೆಂಜ್ ಇತ್ತು ನಿಂಗೆ ಬಕ್ಕ ಬೇತದಾಲ ಇಜ್ಜಿ ಆ್ಯಂಡ್ ಲ್ಯಾಂಗ್ವೇಜ್ ಇಂಕ್ ಅಂಚ ಯಾನ್ ಲ್ಯಾಂಗ್ವೇಜ್ ಇಸ್ ಹುಷಾರುಲ್ಲ ಎಂಕುಲ್ ಪಂಡ ಇರ್ನ ಕನ್ನಡದ ಜಾಸ್ತಿ ಸಿನಿಮಲ್ ಎಂತ ಅಂದ ಇರೇನ್ ಇಂಕುಲ್ ಓ ಯೂಟ್ಯೂಬ್ ಚೈತ್ರ ಶೆಟ್ಟಿ ಇಂದ ಹಾಕೊಂಡ ಡ್ರಾಮಾದನೇ ಬರ್ಪುಂಡ ಐಟ್ ಉಪ್ಪುನ ಲ್ಯಾಂಗ್ವೇಜ್ ತುಳು ಇರ್ನ ಸೋಷಿಯಲ್ ಮೀಡಿಯಾ ಪಂಡಲ್ಲ ಇರು ಮಾತಾಡಲು ತುಳುವೇ ಮಾತಾಡಿಂದು ಸರ್ ಐಕೆ ಅನ್ಕೇಂದಿನಿ ಒಕ್ಕ ಇರ್ನ ಪಾತ್ರದ ಬಗ್ಗೆದ ಒಂಜಿ ಪ್ರಿಪರೇಷನ್ಸ್ ಎಂಚೆತ್ತ ಪಾತ್ರದ ಏನ್ ಪಂಡೈತೆ ಯಾನ್ ಇಂಚ ಬೇತೆದಾಲ ಪ್ರಿಪೇರ್ ಜಾಸ್ತಿ ಮಲ್ದಿಜಿ ಅವೇ ಆರ್ ಇಂಕ್ ಮ್ಯೂಸಿಕ್ ಕೊರೊಂದಿತ್ತೇರು ಆ್ಯಂಡ್ ಇಂಕ್ ಆ ಸೀನ್ಗೆ ನಾನು ಎಂಚೊಪ್ಪುಡಿ ನಾನು ಅಂಚೆ ಇತ್ತೊಂದಿತ್ತೆ ಸಮ್ ಅವು ಇಂಕ ಅವು ಐ ಥಿಂಕ್ ಅವು ಡ್ರಾಮಾಡ್ದ ಹತ್ರ ನಮ್ಮತ್ತೆ ಒಂಜೇ ದಿನ ಮೂಜಿ ಡ್ರಾಮಾ ಮಲ್ಪನಾಗ ಮೂಜಿ ಡ್ರಾಮಾಡ್ದ ಬೇತೆ ಬೇತೆ ಕ್ಯಾರೆಕ್ಟರ್ ಉಪ್ಪುಂಡು ಐಟ್ ನಂಗೆ ಪುರ್ಸೊತ್ತಿಜ್ಜದ ಯಾನ್ ಈ ಕ್ಯಾರೆಕ್ಟರ್ ಪ್ರಿಪೇರ್ ಆಪ ಎಂಚಗಳೊಂದು ಸೊ ಅವು ಬೆನಿಫಿಟ್ ಉಂಡು ಇಂಕ ಒಂಜಿ 7 ವರ್ಷದ ಆ ಅನುಭವದ ಹತ್ರ ಇತ್ತೆ ಇಂಕ್ ಯಾನ್ ಏತೇ ಜಾಲಿದ ಮೂಡ್ ಹಿಡಿತಾಡಲ್ಲ ಇರಿಂಗ್ ಸಡನ್ಲಿ ಬುಲ್ಪರ್ ಆಪುಜಿ ಬಟ್ ಗ್ಲಿಸರಿನ್ ಪಾಡ್ದು ಐ ಕ್ಯಾನ್ ಕನ್ವಿನ್ಸ್ ಯು ದಟ್ ಐ ಆಮ್ ಕ್ರೈಯಿಂಗ್ ಸೊ ಆ ಥಿಂಕ್ ಮಲ್ಪರ ಬರ್ಪುಂಡು ಅವು ಯಾನ್ ಏತ್ ಬೇಜಾರು ಇರ್ತಾಡಲ್ಲ ಒಂಜಿ ಜಾಲಿದ ಮಲ್ಪರ ಇತ್ತಂಡೆ ಯಾನ್ ಆ್ಯಕ್ಚುಲಿ ಇತ್ತ ನಮ್ಮ ರೀಸೆಂಟ್ಲಿ ಶೂಟ್ ಮಲ್ತೊಂದಿತ್ತಿನ ಮೂವಿಡ್ ಆಯ್ತು ಫಸ್ಟ್ ಶೂಟ್ ಆಪಿನಾನಿ ಯಾನ್ ಆ ಮೂವಿಗೆ ಬೋಡದು ಆಸ್ಪತ್ರೆದು ಡಿಸ್ಚಾರ್ಜ್ ಅದು ಬೈದಿನಿ ಡೆಂಗ್ಯೂಡ್ದು ಸೊ ಹಿಂಗೆ ಸರಿ ನಡಪರ ಒಂದಿತ್ತು ಬಟ್ ಈರವು ಸೀನ್ ತು ಎರಡ ಮರ ಯಾನ್ ಡಬ್ ಮಲ್ಪನ ಯಾನ್ ಸೀನ್ ತು ಯಾಮಂಡೆ ಗೊತ್ತಾವು ಜೊತೆ ಮ್ಯಾನೇಜ್ ಮಲ್ದೆ ಯಾನೊಂದು ಸೊ ವಯಸ್ಸು ಹೊಸ ಯಾನ್ ಜಾಲಿ ಇರ್ತದ ಹಿಂಗೆ ಬೇಜಾರು ಮಲ್ಪರತ್ತನಲ್ಲ ಅವಳ ಮಲ್ಪೊಲಿ ಯಾನ್ ಬೇಜಾರು ಉಪ್ನಾಗ ಹಿಂಗೆ ಜಾಲಿ ಮಲ್ಪರ ಸೊ ಅವು ಒಂಜಿದೆ ಅವ್ರ ದಟ್ ಇಂಕ್ ಗೊತ್ತುಂಡ ಅತ್ತ ಹಿಂಗೆ ಗೊತ್ತು ಜಾವ ಎಂಚ ಆಪುನು ಯಾನಿತ್ತ ಹಾಂ ಓಕೆ ಒಂದಿತ್ತ ಈ ಸೀನ್ ಬೇಜಾರ್ಡು ಮಲ್ಪೊಲಿ ಇಂಕ್ ತೊಂದರೆ ಇಜ್ಜಿ ಸೊ ಅಂಚ ಪ್ರಿಪರೇಷನ್ ಅಂದ ಇಜ್ಜ ಅಂದ ದಾಲೇಜ್ಜಿ ಬಟ್ ಆನ್ ಸೆಟ್ ಇತ್ತ ಯಾನ್ ರೂಪಕಲೆ ಯಾನ್ಲ ಫುಲ್ ಮರ್ಲು ಕಟ್ಟುವ ಯಾನ್ ರೂಪಕಲೆ ಭಾರಿ ಕ್ಲೋಸ್ ಉಳ್ಳೆ ನಮ್ಮ ಮೊಗಳು ಬರ ಬಂದ್ಬಿಟ್ಟು ಕುಳುಂಜಿ ಏರ್ನ ಬಗ್ಗೆ ಪಾತೆರು ಮರ ಏತು ಪಾತೆರು ಬರ್ನಿ ಕುಳುಂದು ದೇವರೇ ಗೊತ್ತು ನಮ್ಮ ಏರ್ನ ಬಗ್ಗೆ ಪಾತೆರ್ನ ದಾದ ಪಾತೆರ್ನ ಗೊತ್ತು ಅಲ್ಪಲ್ಲ ನೆತ್ತ ಶೂಟ್ಲ ಅಂಚನ್ ನಮ್ಮ ಅಪ್ಪ ಮಗಳ ರೋಲ್ ಅತ್ತೆ ಸೀರಿಯಸ್ ಇತ್ತಿ ನಂಗೆ ಪೂರ ಸೀನ್ಸ್ಲ ಬಟ್ ನಮ್ಮನೆ ಟಚ್ ಕುಚು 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 ಮಲ್ತು ತೆಲ್ತೊಂದು ಕಟ ಮಲ್ತೊಂದು ನೇ ಮಲ್ತೊಂದಿತ್ತ ಬಟ್ ಸೀನ ರೂಪಕಲ್ಲ ಅಂಚುನೇ ಆರ್ಟಿಸ್ಟ್ ಆರ್ಲ ಪಿಲಿ ಸೊ ಇರಗ ಸೀನ್ಗೆ ಬನ್ನ ಗುಣತೆ ಇರಗ ಪ್ಲಸ್ ಇರ್ನ ಎದುರು ಅಂಚನೆ ಆರ್ಟಿಸ್ಟ್ ಸಿಕ್ಕಂಡ ಬಕ್ಕ ಅವು ಭಾರಿ ಸುಲಭ ಸೊ ಸೀನ್ ಬತ್ತಿ ಬಿಟ್ಟಿಗೆ ಟಕ್ಕ ನಮ್ಮ ಮೂಡ್ ಚೇಂಜ್ ಆಡ ನಮ್ಮ ಮಲ್ಪ ಅಂಚೆ ಇಂಕ್ ಇಲ್ಲಡ್ಕುಲು ಒಂದು ಪ್ರಿಪರೇಷನ್ ಮಲ್ಪ ನಂಚಿನ ದಾಲ ತಿಕ್ಕದಜಿ ಅವೇ ಮ್ಯೂಸಿಕ್ ಪೂರ ಕೇಂದ್ರ ಬಂದಂತಾರೆ ಎನ್ನ ಒಡ್ತಿನ ಸೀನ್ಸ್ ಉಪ್ನಾಗ ಯಾನ್ ಮ್ಯೂಸಿಕ್ ಪೂರ ಕೇಂದ್ರಗಳು ಅಂತೆ ಬಾಕ ರೂಪಕನೊಟ್ಟಿಗೆ ಪೂರ ನಮ್ಮ ಇಂಚ ಜಾಲಿಡ್ ಇತ್ತ ಇನ್ನು ಬನ್ನಾಗ ಕರೆಕ್ಟ್ ಐಕೆ ತಕ್ಕ ಮಲ್ತೊಂದಿತ್ತ ಇದು ಬತ್ತಿನ ಸಿನಿಮಾಲ್ ಎತ್ತ ಲೈನ್ ಅಪ್ಸ್ ತೂನಾಗ ಜಾಸ್ತಿ ಕಮರ್ಷಿಯಲ್ ಸಿನಿಮಾಲ್ ಎತ್ತಂಡು ಒಂದು ಸಡನ್ ಒಂಜಿ ಬೇತಿನೇ ಜಾನ್ರದ ಸಿನಿಮಾ ಭಯಂಕರ ಸ್ಲೋ ತಲಕ ತೋಜೊಂದುಂಡು ಮೂಲ ಅಬ್ಬರ ದಾಲೆಜ್ಜಿ ನೆಟ್ ಡ್ಯಾನ್ಸ್ ಇಜ್ಜಿ ಪೆಟ್ಟಿಜ್ಜಿ ದಾಲೆಜ್ಜಿ ಏತು ಸ್ಪೆಷಲ್ ಚೈತ್ರಕ್ಕನ ಲೈಫ್ ಸಿನಿಮಾ ಕೆರಿಯರ್ ಈ ಒಂಜಿ ಸಿನಿಮಾ ಸಾಂಗ್ ಇಂಕ್ ಮಸ್ತ್ ಸ್ಪೆಷಲ್ ದಯಗಕ್ಕ ಇಂಕ್ ಆಸ್ ಅನ್ ಆರ್ಟಿಸ್ಟ್ ಇಂಕ್ ಒಂದೇ ಸಮಾಧಾನ ಕೊರ್ಪಿನಿ ಹಿಂಗೆ ಮೆಗ್ದಿ ಬಂದಿತ್ತಲ್ಲ ಅಕ್ಕ ಈ ಪನ್ಪ ಈ ಸೀರಿಯಲ್ ಮಲ್ಪ ಬರ್ಪ ಅಂದು ನಿನ್ನರ್ದು ಆ ಒಂದು ನಿಕ್ಕ ಒಂದು ಈ ಸೈಕೌಟ್ ಅವನಿಗೆ ಸಫಕೇಟ್ ಆವು ಒಂದು ಎಂಕ್ ಅಂಚ ಇಷ್ಟ ಆ್ಯಕ್ಚುಲಿ ಎಂಕ್ ಪರ್ಫಾರ್ಮ್ ಮಲ್ಪರ ಇಷ್ಟ ಸೊ ಎಂಕ್ ಅಂಚಿನ ಚಾಲೆಂಜಸ್ ತಿಕ್ಕಿನ ಹಿಂಗೆ ಖುಷಿ ಹಿಂಗೆ ನನ್ಲಾತ ಅಂಚಿನೇ ಪಿಕ್ಚರ್ ಮಲ್ಪೋಡು ಹಿಂಗೆ ಕಮರ್ಷಿಯಲ್ ತಿಕ್ಕಿನ ಮಲ್ಲಿಜ್ ಹಿಂಗೆ ಇಂಚಿನ ಮೂವೀಸೇ ಮಲ್ಪೋಡು ಹಿಂಗೆ ಇಂಚಿನ ಕ್ಯಾರೆಕ್ಟರ್ಸೇ ಮಲ್ಪೋಡು ಹಾಂ ಎನ್ನ ಆ್ಯಕ್ಟಿಂಗ್ ಐಡಲ್ಸ್ನ ಕುಳುಪ್ಪುನು ಶಬಾನಾ ಆಜ್ಮಿ ತಬ್ಬು ಕೊಂಕಣ ಸೇನ್ ಶರ್ಮಾ ಮೊಕುಲ್ ಮಾತ ಪರ್ಫಾರ್ಮರ್ಸ್ ಹಾಂ ಎಂಕ್ ಅವು ಎನ್ನ ಆಂಬಿಷನ್ ಉಪ್ಪುನೆ ಆ್ಯಸ್ ಅನ್ ಆರ್ಟಿಸ್ಟ್ ಇಂಕ್ ಎನ್ನ ಫಿಲ್ಮೋಗ್ರಫಿ ಎಲ್ಲ ತೂನಾಗ ಓಕೆ ಇತ್ತೆಂಗೆ ದಾಲ ಚೇಂಜ್ ಮಲ್ಪರ ಆಪುಜಿ ಇಂಕ ದಾದ ಬತ್ ಎನ್ನ ಕೈಗೆ ಬರ್ತೀನಿ ನಾವೇನು ಅಂದ್ ಬಟ್ ವಾಟ್ ಐ ವುಡ್ ವಿಶ್ ಇಸ್ ದಟ್ ಇಂಕ್ ಇಂಚಿನ ಸಾಂಕೇತ್ ದಾದ ಎನ್ನ ಕ್ಯಾರೆಕ್ಟರ್ ಉಂಡು ಡೇರ್ಡೆವಿಲ್ ಮುಸ್ತಫಾಡನ್ನ ದಾದ ಕ್ಯಾರೆಕ್ಟರ್ ಇತ್ತುಂಡು ಇಂಕ್ ಅಂಚಿನ ಕ್ಯಾರೆಕ್ಟರ್ಸೇ ಜಾಸ್ತಿ ಬೋರ್ಡ್ ಪರ್ಫಾರ್ಮ್ ಮಲ್ಪರ ಅಂಚಿನ ವೈಲ್ ಒಂದು ಕಾಮಿಡಿ ಇಂಕ ಆ್ಯಕ್ಚುಲಿ ಎಂಕ್ ಒಂದು ಮನ್ಪೇರು ಇದಾಯ ಅಂಚ ಮನ್ಪ ಕಾಮಿಡಿ ಪೊನ್ನುಲು ಕಾಮಿಡಿ ಮಲ್ಪುಂಡು ಕಮ್ಮಿ ಮಲ್ಪರ ಆಪಿನ್ಲ ಕಮ್ಮಿ ಅಕ್ಲೆ ತಿಕ್ಕುನ್ಲ ಕಮ್ಮಿ ಸೊ ನಿಕ್ ತಿಕ್ಕೊಂದು ಉಪ್ನಾಗ ಇದೆ ಐ ಡೋಂಟ್ ಮೈಂಡ್ ಐ ಎಂಜಾಯ್ ದ್ಯಾಟ್ ಆಲ್ಸೋ ಬಟ್ ಇಂಕ್ ಎನ್ನ ಒಂದು ಸೈಡ್ಲ ಯೂಸ್ ಆವಡು ಪನ್ಪಿನಿ ನಾನು ಅಂಚ ಸೊ ಏರನ್ಲ ಡೈರೆಕ್ಟರ್ನ ಉಳ್ಳಾಡ ಕರೆಕ್ಟ್ ಇಂಕೊಂಜಿ ಕ್ಯಾರೆಕ್ಟರ್ ಬರೆದು ಏನನು ಎನ್ನ ಉಳ್ಳ ಇದಾದ ಟ್ಯಾಲೆಂಟ್ ಉಂಡು ಪುಂಟಿದ್ದೆ ತೊನ್ಲೆ ಐ ಡೋಂಟ್ ಮೈಂಡ್ ಹಾಂ ಸೊ ಇಂಕ್ ಅಂಚಿನ ಕ್ಯಾರೆಕ್ಟರ್ಸ್ ಮಲ್ಪರೆ ಇಷ್ಟ ಅವು ಹಿಂಗೆ ಜಾಸ್ತಿ ದಾದ ಪನ್ಪಿನಿ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊರ್ಪುನು ಒಂಜಿ ಸುಸ್ತಾದಿಲ್ಲಡ ಬೊಜ್ಜೆಪ್ಪುನಾಗ ಒಂಜಿ ಇನ್ನೊಂಜಿ ಬಾರಿ ಬಂಗದ ಸೀನನ್ನು ಕ್ರ್ಯಾಕ್ ಮಲ್ತೆ ಎಂಚಾಂಡ್ಲ ಖುಷಾಂಡ್ ಇಂಕ್ ಅವು ಇಂಕ್ ಗೊತ್ತಿಲ್ಲ ಪುಜಿ ಇನ್ನು ಮತ್ತೆ ಬಾಕಿದ ಮೂವೀಸ್ ಯಾನ್ ಶೂಟ್ ಮಲ್ಪನಾಗ
ಯಾ ನಾನು ಶೂಟ್ ಮಾಡ್ತಾ ಬತ್ತೆ ಪನ್ಪಿನ ಒಂಜಿ ಫೀಲ್ ಅನ್ಲೆಸ್ ಆ್ಯಂಡ್ ಫಿಸಿಕಲಿ ಅಂಚೆ ಬಲ್ತದ ಸುಸ್ತಾವಡತ್ತಂದೆ ಬೇತೆ ಹಿಂಗೆ ಗೊತ್ತೇ ಅಬ್ಬುಜ ಜಾಲಿ ಮಲ್ತದ ಬತ್ತೀನಿ ಬಿಕಾಸ್ ನಾನು ಆ್ಯಕ್ಚುಲಿ ಆತು ಜಾಲಿ ಮಾಡ್ತೆ ಸೆಟ್ಟೆಡ್ ಪೂರ ಈರೇನಿಲ್ಲ ಹಿಂಗೆ ಸೀರಿಯಸ್ ಸೀನ್ಸ್ ಉಪ್ಪನಾಗನೆ ಮಸ್ತ್ ಗಮ್ಮತ್ ಮಲ್ಪಾನು ಹಿಂಗೆ ಮಸ್ತ್ ಕೈತಲ್ದಕ್ಕೂ ಗುರ್ತದಕ್ಕೂ ಇತ್ತ ñಕ್ಕ ñಾಯ್ ಪಾತಿರೊಂದು ಒಂದೆಟ್ಟಂತೂ ಮುಕ್ಕಳು ಪೂರ ಬಾಯಿ ಮುಚ್ಚಾರ ಯಾನೊಂಜಿ ವಿಡಿಯೋಲ ಪಾಡಿತ್ತೆ ರಾಜ್ ಸಂಸ್ಥೆ ಟೈಮ್ದ ಎನ್ನ ಇನ್ಸ್ಟಾಗ್ರಾಮ್ ಒಂಜಿ ವಿಡಿಯೋ ಉಂಡು ಯಾನ್ ಒಂಜಿ ಬೊಂಡ ಪರ್ದು ಬತ್ತದ ರ್ಯಾಪ್ ಮಲ್ದಿನ ಅಲ್ಪ ಮಿತ್ತ ಶೂಟಿಂಗ್ ಉಂಡು ಮಂಡ್ಯ ಹೆಜ್ಜೆ ಹಿಂಗೆ ರಾಹುಲ್ ಮಿತ್ತರ್ದು ಚೈತ್ರ ಶೆಟ್ಟಿ ಸೈಲೆನ್ಸ್ ಅಂತ ಬೊಬ್ಬೆ ಮಾಡಿದ್ರು ಸೊ ಇಂದೆತ್ತ ಸೆಟ್ ಪೂರ ಇಂಚನೆ ಇಡೀ ದಿನ ಮರ್ಲಿ ಕಟ್ಟೊಂದು ಬಲಿ ಬರೊಂದು ಪಾತಿರೊಂದು ಸೊ ಹಿಂಗೆ ಯಾನ್ ಬೇಲೆ ಮಲ್ತೊಂದು ಫೀಲ್ ಆಪುಜಿ ಹೌದು ಪೂರ ಒಟ್ಟಿಗೆ ತಿನ್ನಕುಲು ಮಾತು ಎನ್ನಕುಲೆ ಅಂಚೆ ಇಂಕ್ ಉಂದು ಪೂರ ದಾದಿ ಗೊತ್ತುಂಡೆ ಏಕ್ ಮಕ್ಕಳು ಪೂರ ಪೊಸ ಬೇರು ಅಲ್ಪ ಉಪ್ಪುನ ಟೆಕ್ನಿಷಿಯನ್ ನಕುಲು ಮಾತ ಹೊಸ ಬೇರೆನೊಟ್ಟಿಗೆ ಒಂಜಿ ಪರ್ಫಾರ್ಮ್ ಮಲ್ಪನ ಒಂಜಿ ಹೊಸತ್ ಎಕ್ಸ್ಪೀರಿಯನ್ಸ್ ಸೊ ಇಂಕ ಅವು ಥ್ರಿಲ್ ಕೊರ್ಪುಂಡು ಇಂಕ ಅವು ಖುಷಿ ಹಿಂಗೆ ನಾನೆಲ್ಲ ಅವೇ ಬೋಡು ಹಿಂಗೆ ಹೊಸ ಬೇರೆನೊಟ್ಟಿಗೆ ಬೇಲೆ ಮಲ್ಪುಂಡು ಆ್ಯಂಡ್ ಎಡ್ಡೆ ಒಂಚೂರ ಕ್ಯಾರೆಕ್ಟರ್ ಇಡ್ದಲ್ಲ ಸಬ್ಸ್ಟೆನ್ಸ್ ಬೋಡು ಸ್ಕ್ರೀನ್ ಸ್ಪೇಸ್ ಇಜ್ಜಿಡಲ್ಲ ಮೂವಿಡು ಒಂಜಿ ಮೂಜಿ ಸೀನ್ ಇತ್ತಿನಲ್ಲ ಉಂಡತೆ ಎಂಕ್ ದಾದ ಬೋಡು ಪಂಡ ಆ ಸೀನ್ ತೂದು ಜನಕ್ಲೆಗ್ ಇಂಚ ಅವಡು ಅವು ಆಲೇ ಮಲ್ದೋಡು ಒಂದು ಬೇತೆ ಇರಲ್ಲ ಆತಂದ ಅವು ಅಲ್ದನ್ ಅಲೆಗೆ ಹಾಪಿನ ಒಂದು ಇಂಕ ಅಂಚೆ ಅವು ಬೋಡು ಕರೆಕ್ಟ್ ಅಂದ್ ಇಂಕ್ ಅವು ಬೋಡು ಬಲೆ ಪಿಕ್ಚರ್ಡು ಒಂಜಿ ಸೀನ್ ಉಪ್ಪಡ್ ರಡ್ಡು ಉಪ್ಪಡ್ ಮೂಜಿ ಪಡ್ ಅವು ಮಲ್ಲೇಜಿ ಬಟ್ ಒಂಜಿ ತೂನಗ ಅವಡು ಎಡ್ಡೆ ಮಲ್ದಳು ಈಜಿಂದ ಬೇತೆ ಏರೆಗ್ಲ ಅವು ಮಲ್ಪರ ಸಾಧ್ಯ ಇತ್ತಿಜಿ ಅವು ಅಲ್ಲೇರ್ದು ಮಾತ್ರ ಸಾಧ್ಯ ಅಂತ ಸೊ ಇಂಕ್ ಅವು ಬೋಡು ಎಂಕ್ ಐತ ಬಡವು ಜಾಸ್ತಿ ಅಕ್ಕ ಕುಡೊಂಜಿ ಕ್ವಶನ್ಗೆ ಏನು ಬಂದಂಡ ಆ್ಯಸ್ ಅ ಫೀಮೇಲ್ ಆರ್ಟಿಸ್ಟ್ ಅದು ಈ ರಂಗಭೂಮಿ ಸಿನಿಮಾ ಆತನ ಕಲೆಯನ್ನು ನಂಬುದು ಸರ್ವೈವರ್ ಆಯರ ಅವೊಂದು ಉಂಡ ಮಸ್ತ್ ಬಂಗ ಉಂಡು ಸುಲಭ ಇಜ್ಜಿ ಕಂಫರ್ಟೇಬಲ್ ಲೈಫ್ ಅಂತೂ ಇಜ್ಜಿ ಇಟ್ಸ್ ಆಲ್ವೇಸ್ ಹ್ಯಾಂಡ್ ಟು ಮೌತ್ ಸಿಚುವೇಶನ್ ಬಟ್ ಅವೇ ಇಜ್ಜಿ ಮುಂಜಿ ಬ್ಯಾಕಪ್ ಬೋರ್ಡ್ ಇದಾದಂಡ್ಲ ಎಸ್ಪೆಷಲಿ ಒಂದು ಇಂಡಸ್ಟ್ರಿಡ್ ಅನ್ಲೆಸ್ ಇರೇ ಕಂಟಿನ್ಯೂಸ್ಲಿ ಬೇಲೆ ತಿಕ್ಕೊಂದುಂಡು ಈ ದಿನೋಲ ಬ್ಯುಸಿ ಉಳ್ಳಾಡ ಮೇ ಬಿ ಮ್ಯಾನೇಜ್ ಮಾಡ್ಕೊಳ್ಳಿ ಬಟ್ ಅದರ್ವೈಸ್ ಇಜ್ಜಿ ಇರೇ ದಾದಾಂಡ್ಲ ಒಂಜಿ ಬ್ಯಾಕಪ್ ಬೋರ್ಡೆ ಇಜ್ಜಿನ ಮಸ್ತ್ ಬಂಗೊಂಡು ಇತ್ತಂಜಿ ಕುಡೊಂಜಿ ಖುಷಿತ ವಿಷಯ ಅಂದ್ ಬಂದಾಗ ನಮ್ಮ ಎನ್ನದಿತ್ತ ಆತ ನಮ್ಮ ಪನ್ಪಲ ಒಂಜಿ ವಿಷಯ ಒಂಜಿ ಪುದರ್ ಮಂದಿನ ಆರ್ಟಿಸ್ಟ್ ನಕನ ಫ್ಯಾಮಿಲಿ ಇಡ್ದು ಕುಡೊಂಜಿ ಏರಿಯಂಡಲ ಆರ್ಟಿಸ್ಟ್ ಕುಡ ಆವೇರ ಆಕನ ಲೈಫ್ ಉಡು ಇತ್ತ ಮಲಮಲ ಆರ್ಟಿಸ್ಟ್ ನಕನ ಫ್ಯಾಮಿಲಿ ಇಡ್ದು ಬರ್ಪೆ ಇತ್ತಿರ್ನ ಮೆಗ್ದಿಲ ಧಾರಾವಾಹಿಡ್ ಎಡ್ಡೆ ಪುದರ್ ಮಂತಂದು ಎಡ್ಡೆ ಗೌರವ ತಿಕ್ಕೊಂದು ಅವಿಯತ್ತು ಖುಷಿ ಉಂಡು ಆಸ್ ಅಕ್ಕ ಅದಿರೆ ಮಸ್ತ್ ಖುಷಿ ಉಂಡು ಆಕ್ಚುಲಿ ಏನಾರು ಜಾಸ್ತಿ ಆಲ್ ಸಕ್ಸಸ್ಫುಲ್ ಅಲ್ಲ ಆ್ಯಂಡ್ ವಿಚ್ ಇಸ್ ವೆರಿ ಗುಡ್ ಆ್ಯಂಡ್ ಅವೇ ಪಂಡತೆ ಆಲ್ ಒಂಜಿ ಬೇತೆ ಟೈಪ್ ದ ಆರ್ಟಿಸ್ಟ್ ಅಲ್ಲಿಗೆ ಅವು ಪೂರ ಆಪುನ ಏನಾರು ದಿಂಕು ಗೊತ್ತು ಜಿಂಕಂಚ ಆವ ಇಜ್ಜ ಆಲೆಂಡ ಪನ್ಪಲ್ ನಿಕ್ ಆವಂದಕ್ಕ ಒಂದು ಆಲೆ ಪನ್ಪಲೆಂಡ ಬಟ್ ಹಿಂಗೆ ಮಸ್ತ್ ಖುಷಿ ನಮ್ಮ ವೆರಿ ಹ್ಯಾಪಿ ಅಲ್ಲಿ ಒಲ್ಪ ಉಲ್ಲಲತೆ ಅಲ್ಲಿ ಅಡೆ ಮುಟ್ಟರದ ಅಲ್ಲ ಸುಲಭ ಇಜ್ಜಿ ಅಲ್ಲಿ ಮಸ್ತ್ ಬಂಗ ಬೈದಲ್ಲ ಆ್ಯಂಡ್ ಎನ್ನದ ಅಲ್ಲ ಅಂಚಿನ ಕಾಂಟ್ರಿಬ್ಯೂಷನ್ ಇಜ್ಜಿ ಮೇ ಬಿ ಅಲ್ಲಿ ಕುಡ್ಲಡ್ ಸ್ಟಾರ್ಟಿಂಗ್ ಬೇಲೆ ತಿಕ್ಕಿನಾಗ ಅವ್ರು ಏರ್ನ ಮತ್ತೆ ಗುರ್ತಾತಂಡು ಅವು ಎನ್ನ ಮೆಗ್ದಿಂದ ಗುರ್ತಾದುಪ್ಪು ಬಟ್ ಇತ್ತ ಅಲ್ಲಿ ಓಡೆ ಮುಟ್ಟದಲ್ಲ ಅಲ್ಲ ಆಲೆ ಯಾ ಆಲೆ ಬಂಗ ಬರ್ತದೆ ಬ್ಯಾಂಗ್ಳೂರ್ ಪೋದು ಯಾನ್ ಪಂಡದು ಎನ್ನರ್ದ ಆಪು ಜಂಚ ಯಾನ್ ಬ್ಯಾಂಗ್ಳೂರ್ ಪೋದು ಆಡಿಷನ್ ಯಾನ್ ಮೂವೀಸ್ಗೆ ಆಡಿಷನ್ ಕೊಡ್ತೀನಿ ನಾನು ಎನ್ನ ಎಕ್ಸ್ಪೀರಿಯನ್ಸ್ ಆತ ಎಡ್ಡೆಜ್ಜಿ ನಾನು ಏರ್ನ ಬ್ಯಾಂಗ್ಳೂರ್ ಓಲ್ಪುರ ಆಡಿಷನ್ ಕೊರಿಯ ಹಿಂಗೆ ಒಂದು ಚೂರ್ಲ ಹಿಂಗೆ ಆ್ಯಕ್ಚುಲಿ ಆಡಿಷನ್ ಕೊರ್ಪಿನ ಮಂಡ ಭಾರಿ ಖುಷಿ ನಾನು ಬಾಂಬೆಡ್ ಒಂಜಿ ವರ್ಷ ಆಡಿಷನ್ ಕೊಡ್ತೆ ಕೇರಳಡ್ ಒಂಜಿ ಆತ ಆಡಿಷನ್ ಕೊಡ್ತೆ ಹಿಂಗೆ ಮಸ್ತ್ ಖುಷಿ ಅವು ಪಂಡ ಅಪ್ಪಗ ಹೊಸ ಸ್ಕ್ರಿಪ್ಟ್ ಕಲ್ತದು ತಿಕ್ಕೊಳದೆ ಬಟ್ ಬ್ಯಾಂಗ್ಳೂರ್ ಹಿಂಗೆ ಮಸ್ತ್ ಹಾಲ್ ಎಕ್ಸ್ಪೀರಿಯನ್ಸ್ ಅಂಡ್ ಆಡಿಷನ್ ಕೊಟ್ಟ ಅವ್ರು ಮೇ ಬಿ ಯಾನ್ ಪೋತಿನ ಜನಕುಲು ಅಂಚಿನಕುಲ ಗೊತ್ತು ಜಿಂಗ್ ದಾದಂದು ಬಟ್ ಅವು ಐದು ಪಕ್ಕ ಹಿಂಗೆ ಕುಂಚೂರನ್ ಇಂಚ ನಾವು ದಾದವನ್ ಹಿಂಗೆ ಅಲ್ಪ ಡಿಸ್ಕರೇಜ್ ಅಂಡ್ ಅವು ಐದು ಹತ್ರ ಬಟ್ ಅವೇನು ಕಂಟಿನ್ಯೂ ಮಲ್ತಲ್ಲ ಅಲ್ಪ ಪೋಯಲು ಏರೇನು ಮೀಟ್ ಆಡು ಅಕಲೇನು ಮೀಟ್ ಆಪ್ದು ಪಾತೇರ್ನ ಪತ್ತುನ ಲ್ಯಾಂಗ್ವೇಜ್ ಅಲ್ಲ ಬಟ್ ಅಲ್ಲ ಕನ್ನಡ ಏಪಲ್ ಏನಾರು ಎಡ್ಡನಿತ್ತಂದು ಯಾಕಂದ್ರೆ ಅಲ್ಲಿ ಸ್ಕೂಲ್ ಕಾಲೇಜ್ ಪುರ ಮುಲ್ಪ ಮಲ್ದಲು ಆ್ಯಂಡ್ ಸಾಧಾರಣ ದಕ್ಷಿಣ ಕನ್ನಡ ಮಾತ ಸ್ಕೂಲ್ಲ ಕವರ್ ಮಲ್ದಲ್ಲ ನಾನು ಹಿಡಿದು ಪಕ್ಕ ಒಂದೊಂದು ವರ್ಷ ಒಂದೊಂದು ಶಾಲೆ ಇಡ್ತೀನಲ್ಲ ಸೊ ಅಲ್ಲ ಲ್ಯಾಂಗ್ವೇಜ್ ಕನ್ನಡ ವಾಸ್ ಎನಿವೇಸ್ ಬೆಟರ್ ದೆನ್ ಮೀ ಆ್ಯಂಡ್ ಬ್ಯಾಂಗ್ಳೂರ್ ಪೋತ ಅಲ್ತ ಸ್ಲ್ಯಾಂಗ್ ಕಲ್ತದು ಪತ್ತದು ಇತ್ತ ಪ್ರಾಪರ್ ಬ್ಯಾಂಗ್ಳೂರ್ದ ಕಲಗನೆ ಪಾತಿರಲ್ಲ ಸೊ ಅವು ಅಲ್ಲನೇ ಅಚೀವ್ಮೆಂಟ್ ಇಟ್ಟದಲ್ಲ ಎನ್ನ ಕಾಂಟ್ರಿಬ್ಯೂಷನ್ ದಾಲ ಇಜ್ಜಿ ಆ್ಯಂಡ್ ಐ ಆಮ್ ವೆರಿ ಪ್ರೌಡ್ ಹಿಂಗೆ ಮಸ್ತ್ ಖುಷಿ ಉಂಡು ಮಸ್ತ್ ಹೆಮ್ಮೆ ಉಂಡು ಅಲ್ದಾದ ಓಡೆ ಎತ್ತದಾಲು ದಾದ ಮಲ್ತೊಂದುಲ್ಲ ಇತ್ತು ಒಂಜಿ ಅಲ್ಪ ತೆಲುಗುದ ಸೀರಿಯಲ್ ಅಲ್ಲಿ ಲೀಡ್ ಆದ್ ಮಲ್ತೊಂದುಲ್ಲ ಅಲ್ಲಿಗೆ ಆಲ್ರೆಡಿ ಸೀರಿಯಲ್ ಏರಾದು ಒಂಜಿ ತಿಂಗೊಲ್ಲ ಆತು ಜನ ಆಲ್ರೆಡಿ ಅಲ್ಲಿಗೆ ಮಸ್ತ್ ಪುದರ್ ಬೈದಿಂಡು ಸೊ ವಿಚ್ ಅವು ಅಚೀವ್ಮೆಂಟ್ ಅವು ಇರೆಗಂಚ ಆತು ಸುಲಭ ಮಾತೆರೆಗ್ಲ ಆಪಿನ ವಿಷಯ ಇತ್ತಂಜಿ ಪರ್ಸನಲಿ ಕ್ವಶನ್ಗೆ ಏನಕ್ಕ ದಾದ ಬನ್ನಾಗ ನಮ್ಮೈತ ತುಳುವೇರೆಂದು ಬನ್ನಾಗ ನಮಕ್ ಒಂಜಿ ನಂಬಿಕೆ ಬಣ್ಣ ನಮ್ಮ ಕುಟುಂಬದ ದೈವಲು ನಮ್ಮ ಕುಟುಂಬದ ಇಲ್ಲು ಅದನ್ನ ನಾಗನ ಆರಾಧನೆ ಒಂದು ಪೂರ ಅವೇ ನೀರು ಎಂಚ ಒಂದು ಮನ್ಪುವರ ಬಂದು ಕುಟುಂಬದಿಲ್ಲ ಗೇಪ ಮತ್ತು ಎನ್ನ ಫ್ಯಾಮಿಲಿದ ದೈವ ಪಿಲ್ಚಾಮುಂಡಿ ದೈವ ಅಂದು ಕುಡುಂಬರ್ ಗುತ್ತದ ಯಾನು ಕುಡುಂಬರ್ ಗುತ್ತು ಫ್ಯಾಮಿಲಿದಾಲ ಸೊ ಯಾನ್ ಮಸ್ತ್ ಎಲ್ಲಿರ್ದಿಂಚಿ ಸಾಧಾರಣ ಹಿಂಗೆ ನೆನಪಿಜ್ಜಿ ಏಪ ಅಂದೆ ನಮ್ಮ ಎನ್ನ ಇಲ್ಲು ಕಾನಾಡಿತ್ತನ ಅಲ್ಪ ಕೈತಾಳಿತ್ತನು ಹಿಂಗೆ ನೆನಪುಂಡು ನಾಗನ ತಂಬಿಲ ಪುರಾಣಗ ನಾನು ಕಾಂಡೆ ಪುಲ್ಯ ಕಾಂಡಲಾಕೊಂದು ಬೊಂಡ ಬತ್ತೊಂದು ನಡ್ತೊಂದು ಒಂಜಿ ಸಾಧಾರಣ ಒಂಜಿ 2 ಕಿಲೋಮೀಟರ್ ಉಂಡ
ಅಪ್ಪ ಪೂರ ನಡ್ತೋಂದೆ ಪೋಂದಿತ್ತು ನಡಿ ಮುಟ್ಟ ಇತ್ತಲ ಪೋಪಾನು ಇತ್ತಲ ರೆಗ್ಯುಲರ್ಲಿ ಪೋಪ ಆ್ಯಂಡ್ ಇಂಕ್ ಯಾನ್ ದಿನಕ್ಕೆ ಯಾನ್ ಏತ್ ಸರ್ತಿ ಪುದರ್ ದೆಪ್ಪ ನಾವು ಇಂಕ್ ಗೊತ್ತು ನಾನು ಮೇ ಬಿ ಜೋಡು ದೆಪ್ಪ ಮನಸ್ಸುಡು ಎಪ್ಪಲ ಉಂಡು ಇಂಕ್ ಬಕ್ಕ ಕೊರಗಜ್ಜ ಸೊ ಇಂಕ್ ಪಿಲ್ಚಾಮುಂಡಿನ ಎಂಚ ಒಂದು ಪಂಡ ಇಂಕ್ ಗೊತ್ತುಂಡು ಇಂಕ್ ಫುಲ್ ಪ್ರೊಟೆಕ್ಷನ್ ಎಪ್ಪಲ ಉಂಡು ಎಂಕ್ ಎನ್ನ ತರತ್ತ ಮಿತ್ತ ಅನ್ನನೇ ಕೈ ಉಪ್ಪುನಲ್ಲ ಇಂಕ್ ಕ್ಲೀನ್ ಗೊತ್ತುಂಡು ಬಕ್ಕ ಕೊರಗಜ್ಜನ ಇಂಕ್ ಆ್ಯಕ್ಚುಲಿ ಎಲ್ಲಿ ಉಪ್ಪುನಕ ಪೂರ ನಂಗೆ ಗೊತ್ತಿಜ್ಜಿ ದಾಪಣ ಸುರತ್ಕಲ್ ಸೈಡ್ ದಂಚಿ ಪೂರ ಆತಿತ್ತಿಜ್ಜು ಕೊರಗಜ್ಜನ ವಿಷಯ ಎರಗಲ ಗೊತ್ತಿತ್ತಿಜ್ಜಿ ಯಾನ ಡ್ರಾಮಾ ಸೇರಿ ಬಕ್ಕ ಕೊರಗಜ್ಜನ ಪನುಲಿ ಬೈಲ್ದ ದೈವ ಒಂದು ಪೂರ ಅವು ಪೂರ ಗೊತ್ತೇ ಇತ್ತಿಜ್ಜಿ ಅವು ಡ್ರಾಮಾ ಜಾಯ್ನ್ ಆಯ್ಬಕ್ಕ ಇಂಕ್ ಪಂಡ ದಾದಾನ್ಲ ಒಂಜಿ ದಕ್ಕದು ಪೋಂಡ ಪೂರ ಮ್ಯಾಮ್ ಶರ್ಮಿಳಾ ಕಪ್ಪಿಗಾಡ್ ಪನಂತಾರೆ ಅಜ್ಜಗ್ ಬಾಜಲ್ ಪನಂದ್ ಯಾನಪ್ಪ ಪಂಡ ಅಜ್ಜಗ್ ಬಾಜಲ್ ಪಿಂಟ್ ಪಂಡ ದಾದಂದೆ ಗೊತ್ತಿತ್ತಿಜ್ಜಿ ಐದು ಬಕ್ಕ ಏಪ ಗೊತ್ತಾಣತ್ತೆ ಇಟ್ ಇಸ್ ವೆರಿ ಟ್ರೂ ಇಂಕ್ ಕೊರಗಜ್ಜನ ಹೀರೋ ಯಾನ್ ಸೋಮವಾರ ಎನ್ನ ಇಲ್ಲ ಅಲ್ಪನೆ ಕೊರಗಜನ ಸಾನ ಉಂಡು ಯಾನ್ ಸೋಮವಾರ ಪೋದು ಅಲ್ಪೊಂಜಿ ಬಾಜಲ್ ದೀದು ಕೈ ಮುಗಿದು ಬರ್ಪಾನು ಉಂಜ ಯಾನ್ ಇಲ್ಲಾರ್ದು ಪೋಪ ಜನ ಪಿದಾಡ್ದೊಲ್ಲ ಪೋನಾಗ ಇಂಕ್ ರಿಕ್ಷಾ ತಕಲ್ಲ ಖುಷಿ ಆಪಿಂದ ಪಂಡ ಯಾನ್ ರಿಕ್ಷಾಡ್ ಮಿನಿ ಪೋಯಡ ಯಾನ್ ಅಲ್ಪ ರಿಕ್ಷಾ ಉಂತಾದು ಯೂಶ್ವಲಿ ನಮ್ಮ ಒಂಜಿ ಉಂತಾಂಡಕ್ಲು ಎಕ್ಸ್ಟ್ರಾ ಚಾರ್ಜ್ ಪೂರ ಕೇನು ಇನ್ನಿ ಮುಟ್ಟ ನೋಂದ್ರ ಪಂತಜರು ಎಕ್ಸ್ಟ್ರಾ ಚಾರ್ಜ್ ಲಾಗೆ ಎತ್ತೊಂದು ಯಾನ್ ರಿಕ್ಷಾ ಉಂತಾದು ಪೋದು ಬಾಜಲ್ ದಿದ್ದು ಕೈ ಮುಗಿದು ಬತ್ತದ್ದು ಅಕ್ಲಿಗೆ ಒಂಜಿ ಚಕ್ಕುಲಿಗೆ ಅಂತ ಕೊರ್ಪ ಅಕ್ಲು ಚಕ್ಕುಲಿಗೆ ಎತ್ತೊಂದು ತಿನ್ಪೇರು ಪ್ರಸಾದ ಆ್ಯಂಡ್ ಇಂಕ್ ಮಸ್ತ್ ಬಕ್ಕ ಇಂಕ್ ರಿಯಲೈಸ್ ಆಯ್ನಿ ಇಟ್ ಇಸ್ ಸೋ ಬ್ಯೂಟಿಫುಲ್ ಐ ಥಿಂಕ್ ನಮ್ಮ ಕುಡ್ಲಾಡ್ ಮಾತ್ರ ಅಂಚ ಸಾಧ್ಯ ಯಾನ್ ಆಕಲ್ಡ ಪನ್ನಗ ಅವಡು ಅತ್ ಅಜ್ಜನ ಪ್ರಸಾದಕ್ಕಂತ ಕಲೆ ಕೊರ್ನಾಗ ಚಕ್ಕುಲಿ ಕೊರ್ನಾಗ ಯಾನು ಒಂಜಿ ಸೆಕೆಂಡ್ಗಳ ಎನ್ನುಜಿ ಒಳ್ಳೆ ಬೇತ ಜಾತಿದ ಅಂಚದಲ್ಲ ಯಾನ್ ಎನ್ನುಜಿ ಇನಿ ಮುಟ್ಟೆ ಅವೇನು ಕೊರ್ನಾಗ ಎಲ್ಲ ತಿನ್ನಂದಲ್ಲ ಕುಳ್ದು ಜೇರು ಸೊ ಐ ಥಿಂಕ್ ಅವು ನಮ್ಮ ಕುಡ್ಲದ ಎನಿವೇಸ್ ಯಾವ ಯಾನು ಡೈವರ್ಟ್ ಆಯ ಬ್ಯೂಟಿ ಅವು ಡೈವರ್ಟ್ ಆಯ ಸೊ ಯಾ ಎನ್ನ ದೈವ ದೇವರು ಕೊರಗಜ್ಜ ಪಿಲ್ಚಾಮುಂಡಿ ಎನ್ನ ಇಲ್ಲಡೆ ಎನ್ನ ಅಜ್ಜ ದೊಡ್ಡ ಒಪ್ಪುನ ಇಲ್ಲಡು ಚಾವಡಿಡು ಪೊಸಪ್ಪೆ ಉಳ್ಳಿರ ಅವು ಯಾನು ಎಲ್ಲಿ ದಿಂಚಿಲ್ಲ ತೂ ಒಂದು ಬೈದಿನ ಪೊಸಪ್ಪೆ ಆ್ಯಂಡ್ ನಾಗದ ಬನ ಇತ್ತು ನಮ್ಮ ಎನ್ನ ಅಜ್ಜ ದೊಡ್ಡನ ಇಲ್ಲದಲ್ಪನೆ ಎದುರು ನಾಗನ ಬನ ಇತ್ತನು ಐದು ಪಕ್ಕ ಇಂಕಿಂಚ ದೇವೆರೆಡು ಶಿವದೇವರು ಹನುಮಾನ್ ಯಾನ್ ಹನುಮಾನ್ ಚಾಲೀಸ ಯಾನು ವಾರದ ಒಂಜಿ ದಿನಟ್ ಯಾನು ಆಯ್ತಾ ಜಪ ಪೂರ ಜಪ ಮಲ್ಪಾನು ಸೊ ಉಂಡು ಯಾನು ಏಪಲ ಎಡ್ಡೆ ಗಾಡ್ ಫಿಯರಿಂಗ್ ದೈವ ಭಕ್ತಿ ಜನನೇ ಇತ್ತೀನಿ ಅವು ನಡುಟ್ ಒಂಚೂರು ಬ್ರೇಕ್ ಆದಿತ್ತನು ಫಾರ್ ವಾಟ್ ಎವರ್ ರೀಸನ್ ಅವು ಬ್ರೇಕ್ ಆದಿತ್ತನು ಬಟ್ ಇತ್ತೆ ಯಾನು ಒಂಜಿ 2 ವರ್ಷಡು ಯಾನ್ ಪಿರ ಅಂಚಿ ಪೋಂದುಲ್ಲ ಯಾನ್ ನಡುಟ್ ಇತ್ತ ಗೊತ್ತಂಡೆ ದೇವರು ಉಳ್ಳರೆ ಇಜ್ಜರ ಬಿಕಾಸ್ ಕೆಲವು ವಿಷಯ ಐತೆ ಎನ್ನವ್ರಿ ಮೆಗ್ಗೆ ಉಳ್ಳಿ ನಾನು ಪುದರ್ ಪದ್ಪುಜಿ ಬಟ್ ಆಯ್ ಕಂಪ್ಲೀಟ್ ನಾಸ್ತಿಕೆ ನಂಬಂದಿನ ನಾಸ್ತಿಕೆ ಆಯ್ ಪನ್ಪೆ ಅಂದ ಚೈತ್ರಕ ಅಪ್ಪನ ಜೋಕ್ಲೆ ಪೂರ ಕ್ಯಾನ್ಸರ್ ಆಪುನತೆ ಹೌದಾಯ್ಗ ಆಪಿನಿ ಅಪ್ಪಗೆ ದೇವರು ತೂಪುಜರ 5 ವರ್ಷದ ಬಾಲಿಗೆ ರೇಪ ಅನ್ನಗ ದೇವರದೇ ಉಂತಾವು ದೇವರು ಒಳ್ಳೆರಪ್ಪಗ ಅಂತ ಅವು ಪೂರ ಕೇನಾಗ ಬರೋ ಕೊಂಚ ಡೌಟ್ ಆಪುಂಡು ಗೊತ್ತಾಂಡೆ ಬಟ್ ಅದರ್ವೈಸ್ ಐ ಜೆನ್ಯೂನ್ಲಿ ಬಿಲೀವ್ ಇಂಕ್ ಯಾನ್ ಮಸ್ತ್ ಅವು ರೀತಿಯಲ್ಲಿ ಯಾನ್ ಮಸ್ತ್ ಸ್ಪಿರಿಚುವಲ್ ಉಳ್ಳೆ ಯಾನ್ ಇಂಚ ಜಾತ್ರೆಗೆ ಐಕ್ ಪೂರ ಪೋಪಿನ ಕಮ್ಮಿ ಅಂಡಲ್ಲ ಯಾನ್ ಎನ್ನ ಟೈಮ್ಡು ಇಂಕ ಏಪ ದೇವಸ್ಥಾನ ಪೋರನ್ನು ಯಾನ್ ಪೋಪೆ ಇಂಕ್ ರಶ್ ದಪ್ಪಗ ದೇವಸ್ಥಾನ ಪೋಪಿನ ಮಂಡ ಆತ ಖುಷಿ ಆಪುಜಿ ದಪ್ಪನ ಅಲ್ಪ ನೂಕುದು ಬಾಳು ಅಂಚೆ ಯಾನ್ ರಶ್ ಈವನ್ ಇತ್ತೆ ದೇವಿನ ದೇವಸ್ಥಾನ ಪೋನಾಗ ನಿಜವಾದ ಮಂಗಳವಾರ ಶುಕ್ರವಾರ ಪೋಡು ಪನ್ಪೇರು ಯಾನ್ ಮಂಗಳವಾರ ಶುಕ್ರವಾರ ಬಿಡ್ದು ಬೇತೆ ದಿನ ಪೋಪಿನಿ ದಾಪಣ ಬೇತೆ ದಿನ ಪೋಂಡ ಅಲ್ಪ ಕುಲ್ದು ಆರಾಮ್ಸೆ ಕೈ ಮುಗಿದು ಒಂಚೂರು ಕರೆಕ್ಟ್ ದರ್ಶನ ತಿಕ್ಕೊಂಡು ಅಂತ ಕುಲ್ಲರ ಬಿಡ್ಪೇರು ಕುಲ್ಲರ ತಿಕ್ಕೊಂಡು ಯಾನ್ ಅಂಚ ಸೊ ಯಾನ್ ಎನ್ನ ರೀತಿಡು ಸ್ಪಿರಿಚುವಲ್ ಉಲ್ಲ ಆ್ಯಂಡ್ ಇಂಕ್ ಮಸ್ತ್ ಹೆಲ್ಪ್ ಆಪು ಇತ್ತ ನಮ್ಮ ಸಿನಿಮಾದ ಟ್ರೈಲರ್ ಬತ್ತಂಡು ಐರದ ಒಂಜಿ ವಿಡಿಯೋ ಕಂಟೆಂಟ್ ಎಲ್ಲ ಬತ್ತಂಡು ಎಂಚ ರೆಸ್ಪಾನ್ಸ್ ಇರೇಗ ಪರ್ಸನಲಿ ಬರೋಂದುಂಟು ನಮ್ಮ ಇಂಡಸ್ಟ್ರಿ ಅತನ ಪರ್ಸನಲ್ ಇರ್ನ ಗ್ರೂಪ್ಸ್ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಸಿಗುತ್ತಂಡು ಟ್ರೈಲರ್ಗ್ಲ ತಿಕ್ಕಂಡು ಐದು ಬಕ್ಕ ಒಂಜಿ ಪ್ರಕೃತಿನ ಇಂಟ್ರೊಡ್ಯೂಸ್ ಮಲ್ದಿನ ಹಿಂಗೆ ಮಸ್ತ್ ಖುಷಿ ಅಂದ ಹಿಂಗೆ ಅಲ್ಪ ಮಸ್ತ್ ಜಂತ ರೆಸ್ಪಾನ್ಸ್ ಬೈದಿನಿ ಒಂದೇ ದಟ್ ಈ ಇಂಚ ಮಾತ ಕ್ಯಾರೆಕ್ಟರ್ ಮಲ್ಪನ ಮಾರ ನಾನು ಇಂಚಿನ ಕ್ಯಾರೆಕ್ಟರ್ ಒಂದು ದಾದ ಭಾರಿ ಸೀರಿಯಸ್ ಇಂಕೊಂಚ ದಾದೆ ಪೂರ ತೆಲ್ತೊಂದು ಅಲ್ಪನ ಕ್ಯಾರೆಕ್ಟರ್ ಮಲ್ಪನಾರ ಇತ್ತ ಭಯಂಕರ ಸೀರಿಯಸ್ ಆಗ್ತಾರೆ ಬಟ್ ಐ ಲೈಕ್ ದಟ್ ಅವು ಒಂಜಿ ಎಡ್ಡೆ ಫೀಡ್ಬ್ಯಾಕ್ ಇದೆ ಬಟ್ ಒಂದು ಕ್ಯಾರೆಕ್ಟರ್ ಮಾತ್ರ ಎಲ್ಲ ತೂತು ಬಚ್ಚದ ನಿಜ ಗೊತ್ತುಜಿ ಬಟ್ ಯೂಸ್ ಟು ಆತಿರ್ ಬಟ್ ಒಂದು ತೂದು ಮಾತ್ರೆಗಳೊಂಜಿ ಫಸ್ಟ್ ಟೈಮ್ ನಾನು ಅವು ಅವ ಥರ ಹೇಳೋದು ಗೊತ್ತಿತ್ತಿನ ಕುರಿತ ಡ್ರಾಮಾದಪ್ಪಗೆ ನಾನು ತೂತಿನ ಕುಲ ಪೇರು ಚಲೋ ಫೈನಲಿ ನಿಕ್ಕಿಷ್ಟೆತ್ತಿನ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ತಿಕ್ಕೊಂದುಂಡು ವಿ ವೆರಿ ಹ್ಯಾಪಿ ಫಾರ್ ಯು ಪಂಡದು ಸೊ ಎಡ್ಡೆ ರೆಸ್ಪಾನ್ಸ್ ಏತ್ ಜನಕ್ಕೆ ರೀಚ್ ಆತಂಡು ಎಂಕ್ ಯಾನ್ ಏತ್ ಜನಕ್ಕೆ ಅವೇನು ಸಣ್ಣ ಮಲ್ದೆ ಏರ್ಪುರ ತೂತೇರು ಆಕಲ ಪೂರ ಹಿಂಗೆ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಸಿಕ್ಕಿದೆ ಸೊ ಹಿಂಗೆ ಭಾರಿ ಖುಷಿ ಉಂಡು ಅವು ವಿಷಯ ಮಸ್ತ್ ಖುಷಿ ಉಂಡು ಯಾಕಂದ್ರೆ ಡೇ 1 ಹಿಡ್ದು ಇತ್ತ ರಿಲೀಸ್ದ ನಮ್ಮ ಒಂಜಿ ಘಟ್ಟ ಮುಟ್ಟ ಬತ್ತು ಎತ್ತದ ಆ ದಿನಕ್ಲೆ ಹಿಡ್ದು ನೆನಪು ಮಾಡ್ಕೊನಿ ಬಂದಾನೆ ಏ ಪೈರ್ನ ಶೂಟಿಂಗ್ ಆತಂದು ಅಲ್ತ ದಿದೆ ಮುಟ್ಟದ ಜರ್ನಿ ಟೋಟಲಿ ಸಾಂಕೇತದ ಒಂಜಿ ಸಲ ನೆನಪು ಮಾಡ್ಕೊನಿ ಬಂದಾನೆ ಏತ್ ಇರೇಗ ಖುಷಿ ಉಂಡು ಒಂಜಿ ಬೊಕ ಆ ದಿನಕ್ಕಲ್ಲಿ ತೆಂಚೆ ನೆನಪು ಮಂತೋನು ಅರಿ ಸ್ಪೆಷಲ್ ಖುಷಿ ಮಸ್ತ್ ಉಂಡು ದಾಪಂಡ ಒಂಜಿ ಪೊಸತ್ ಟೀಮ್
ಇಂಡಸ್ಟ್ರಿದ ದಾಲಾ ಟಚ್ ಇಜ್ಜಂದೆ ಒಂಜಿ ಶೋಕ್ದ ಸ್ಕ್ರಿಪ್ಟ್ ಬಾರಿ ಶೋಕ ನಾನು ಮೂವಿ ತೂತಿಜ್ಜಿ ಬಟ್ ಐ ನೋ ದ ಸ್ಕ್ರಿಪ್ಟ್ ನಾನು ಅವು ವಿಷಯ ಬಂಪೆ ಸ್ಕ್ರಿಪ್ಟ್ ಮಸ್ತ್ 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 ಎಡ್ಡೆ ಉಂಡು ಮೊಕ್ಕುಲು ಮೂವಿ ಮೇಕಿಂಗ್ ಐತೆ ನಮ್ಮ ಟ್ರೇಲರ್ ಬೈದಿಂಡು ಎಲ್ಲೆಲ್ಲ ಸ್ನಿಪೆಟ್ಸ್ ಐಟ್ ಒಂಜಿ ಅಂದಾಜ್ ಪತ್ತೊಲಿ ಮೂವಿ ಮೇಕಿಂಗ್ಲ ಮಸ್ತ್ ಎಡ್ಡೆ ಉಂಡು ಸೊ ಐಕ್ ಮೊಕ್ಕಲು ಮಸ್ತ್ ಬಂಗ ಬೈತೇರು ದಾಲ ಔಟ್ಸೈಡ್ ಆರ್ ಇಂಡಸ್ಟ್ರಿ ದಕ್ಕಲ ಹೆಲ್ಪ್ ಗೆತ್ತನಂದೆ ಅಕುಲೇ ಪೂರ ಮಂಡೆ ಖರ್ಚು ಮಲ್ತದ್ದು ಮಲ್ದೇರು ಆ್ಯಂಡ್ ಈತ್ ಟೈಮ್ ತಾಗಂಡು ಫೈನಲಿ ಒಂದು ಮೂವಿ 2021 ಆತಿನ ಫಿಲ್ಮ್ ಉಂದು ಫೈನಲಿ ಈತ ರಿಲೀಸ್ ಆವೊಂದುಂಡು ಪಂಡೆಂಕ್ ಬಾರಿ ಒಂಜಿ ಸಮಾಧಾನ ಆವೊಂದುಂಡು ಖುಷಿ ಆವೊಂದುಂಡು ಐ ಹೋಪ್ ಅಕ್ಕುಲ್ ಬೈದಿನ ಬಂಗಗ್ ಯಾನ್ ಎನ್ನ ಅಂಚಿನ ದಾಲ ಬಂಗ ಇಜ್ಜೆ ಆ್ಯಕ್ಚುಲಿ ತುಯ್ಯರ ಪೊಂಡ ಅಕ್ಕುಲ್ ಬಂಗ ಬೈದಿನ ಉಂದೆಕ್ ಸೊ ಬಟ್ ಅಲ್ಟಿಮೇಟ್ಲಿ ನಮ್ಮ ಮಾತೆರ್ಲ ಸೇರ್ದು ಒಂಜಿ ಮಲ್ದಿನ ಪ್ರಯತ್ನಗೂ ಪ್ರತಿಫಲ ಒಂಜಿ ತಿಕ್ಕಂಡ ಯಾವು ಎಡ್ಡೆಡ್ ರೀಚ್ ಆಂಡ ಯಾವು ಪಂಡ ಜಾಸ್ತಿ ಉಂಟು ಇದು ನಮ್ಮ ಒಂಜಿ ಈ ಸಂದರ್ಶನ ಮಂತೊಂದಪ್ಪನಲ್ಲ ಒಂಜಿ ರೀಸನ್ ತುಳು ಲ್ಯಾಂಗ್ವೇಜ್ ಇಡ್ ದ್ಯಾಗಂದ್ ಕೇನಂಡ ನಮ್ಮ ಸಿನಿಮಾದ ನಿರ್ದೇಶಕೇರು ನಿರ್ಮಾಪಕೇರು ಅಂಚೆ ನಿಕುಲು ಕಲಾವಿದರು ನಕುಲು ಈರು ಸದಾಶಿವ ಸರದ ಬಿಟ್ಟು ಉಪಕ ಆದಿಪ್ಪ ನಿಕುಲು ಪೂರ ಕೋಸ್ಟಲ್ ಬೆಲ್ಟ್ ದಕುಲೆ ಸೊ ನಮ್ಮ ಊರ್ದಕುಲು ಒಂಜಿ ಜಾಸ್ತಿ ಸಪೋರ್ಟ್ ಮನ್ಪಡು ನಮ್ಮಕ್ಕಲ್ನ ಸಿನಿಮಾ ಪನ್ಪುನ ಹಿಡ್ದ ಹತ್ರ ಈರ್ ಜನಕ್ಕಲ್ಡ ಡೈರೆಕ್ಟ್ ಆದ ಒಂಜಿ ಅಕ್ಲೇನ ಎಲ್ಲಂಜಿ ನಮ್ಮ 25 ಸಿನಿಮಾ ರಿಲೀಸ್ ಆವೊಂದುಂಡು ಡೈರೆಕ್ಟ್ ಇರ್ನ ಒಂಜಿ ಪ್ರೀತಿದ ಪಾತಿರದ ಮುಖರ ಇನ್ವೈಟ್ ಮನ್ಪುಂಡ ದಾದ ಮನ್ಪರ್ ನಮ್ಮ ಆಡಿಯನ್ಸ್ ಒಂದು ಮೂವಿ ಎನ್ನ ಮನಸ್ಸಿಗೆ ಮಸ್ತ್ ಕೈತಲ್ದ ಫಿಲ್ಮ್ ಒಂಜಿ ದಾದ ಪಂಡ ಯಾನ್ ಫಸ್ಟ್ ಟೈಮ್ ಒಂಜಿ ಮೂವಿಡ್ ಒಂಜಿ ಪ್ರೈಮರಿ ಕ್ಯಾರೆಕ್ಟರ್ ಮಲ್ದೆ ಬಾಕೊಂಜಿ ದಾದ ಪಂಡ ಯಾನ್ ಯೂಶಲಿ ಕಾಮಿಡಿ ರೋಲ್ಡೆ ನಿಕುಲು ತೂದುಪ್ಪುನೆ ನಾನು ಸೊ ಮುಲ್ಪ ಯಾನ್ ಒಂಜಿ ಬೇತೆ ಕ್ಯಾರೆಕ್ಟರ್ಡ್ ಮಲ್ದೇನು ಸೊ ಐ ಹೋಪ್ ಐಕ್ ಈತ್ ವರ್ಷ ನಿಕುಲು ಇಂಕ ಎಂಚ ಸಪೋರ್ಟ್ ಮಲ್ದಾರ ಯಾನ್ ದಾದ ಮಲ್ತನಲ್ಲ ಯಾನ್ ಒಂಜಿ ಯಾನ್ ಎಂಚಿನ ಮಲ್ತನಲ್ಲ ಇಂಕ ಏಪಲ ಸಪೋರ್ಟ್ ಇದ್ದಿಕ್ಕಿದ್ದೀನಿ ಇಂಕ ದೇವ್ರದ್ದು ಟಚ್ ಉಡ್ ಇತ್ನಟ ಕ್ರಿಟಿಸಿಸಮ್ ಜಾಸ್ತಿ ತಿಕ್ಕದಿಜ್ಜಿ ಎನ್ನ ಪರ್ಫಾರ್ಮೆನ್ಸ್ಗೆ ಆ್ಯಕ್ಟಿಂಗ್ದ ವಿಷಯಡು ಸೊ ಐ ಹೋಪ್ ನಿಕ್ಕಲಿಗೆ ಒಂದು ಮೂವಿ ಖುಷಿ ಆವು ಆ್ಯಂಡ್ ಪ್ಲೀಸ್ ಬತ್ತ ತುಲೆ ಇಡೀ ಟೀಮ್ ಕುಡ್ಲದಕ್ಕುಲು ಮಸ್ತ್ ಬಂಗ ಬತ್ತದೊಂದು ಮೂವಿ ಮಲ್ದ ನಮ್ಮ ಸೊ ಐ ಹೋಪ್ ನಿಕುಲ್ ಪ್ಲೀಸ್ ಥಿಯೇಟರ್ ಬತ್ತ ತೂಲೆ ನಿಕ್ಲೆ ಖುಷಿ ಆಂಡ ನನ್ನ ಆತ್ ಸ್ಪ್ರೆಡ್ ಮಲ್ಪ್ಲೆ ವರ್ಡ್ ಆಫ್ ಮೌತ್ ಪಂಡದು ನನಾತ್ ಜನಕ್ಕುಲು ಬತ್ತದ ಒಂದು ಮೂವಿ ತೂಪಿಲಕ ಮಲ್ಪ್ಲೆ ಆತು ಥ್ಯಾಂಕ್ ಯು ಅಕ್ಕ ಮಸ್ತ್ ಖುಷಿ ಇರ್ನ ಆಯ್ತ ಬಿಸಿ ಶೆಡ್ಯೂಲ್ ಒಂದ್ ಸೈಡ್ ಇರ್ನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತಲ್ಲ ವರ್ಕ್ ಆವೊಂದುಂಡು ಆಯ್ತ ಈ ಸಿನಿಮಾದ ಪ್ರಮೋಷನ್ ನಾನು ಇರ್ತಿ ಇದಡ ಆತ್ರೆ ಕಂಟಿನ್ಯೂಸ್ ಸಿನಿಮಾ ಅಲ್ಲ ಒಂದು ನನ್ನ ಒಂದೇ ದಿನಕ್ಕೆ ಕೆಲವೇ ದಿನದ ಸಿನಿಮಾ ರಿಲೀಸ್ ಆಯ್ರಂಡು ಇಡೀ ಸಿನಿಮಾ ತಂಡಕ್ಕೆ ಚಿತ್ರದ ನಿರ್ದೇಶಕಿ ಜ್ಯೋತ್ಸ್ನಾ ರಾಜ್ ಅಂಚೆ ನಿರ್ಮಾಪಕರಿಗಾದಿಪಡು ಹಿರೇಗಾದಿಪಡು ನಮ್ಮ ಊರಿನ ಮಾತ ಕಲಾವಿದರಿಗೆಲ್ಲ ಆಲ್ ದಿ ಬೆಸ್ಟ್ ಅಂತ ಪನ್ನೊಂದಿಲ್ಲ ಮಸ್ತ್ ಎಡ್ಡೆ ಅವಡ ನಮ್ಮ ತುಳುವೇರಿ ಸಿನಿಮಾಗ ಒಂಜಿ ತುಳು ಸಿನಿಮಾಗ ಏತಿ ಎಡ್ಡೆ ಪ್ರೋತ್ಸಾಹ ಕೊರ್ಪೇರ ಆತೆ ಪ್ರೋತ್ಸಾಹನ ಈ ಕನ್ನಡ ಸಿನಿಮಾಗ ತುಳುವೇರು ಮಂದಿನ ಕನ್ನಡ ಸಿನಿಮಾಗ ಕೊರುವೇರು ಪನ್ಪುನಂಚಿನ ನಂಬಿಕೆ ಉಂಡು ಮಸ್ತ್ ಎಡ್ಡೆ ಅವಡಕ್ಕೆ ಆಲ್ ದಿ ಬೆಸ್ಟ್ ಅಂಚಿನ ಇರ್ನ ಟೈಮ್ ಥ್ಯಾಂಕ್ ಯು ಸಾಂಕೇತ್ ಪನ್ಪುನಂಚಿನ ಸಿನಿಮಾ 26ನೇ ತಾರೀಕು ದಾನಿ ಜುಲೈ ರಿಲೀಸ್ ಆವೊಂದುಂಡು ನಿಖಿಲ್ನ ಕೈತಲ್ದ ಥಿಯೇಟರ್ ಪೋದು ಸಿನಿಮಾನ ತೂಲೆ ಒಂದು ನಮ್ಮ ಊರ್ದಕ್ಕಲೇ ಮಂತದಿನಂಚಿನ ಸಿನಿಮಾ ಈ ವಿಡಿಯೋ ಬರ್ಪುನ ಟೈಮ್ಗೆ ಎನ್ನ ಬಹುಶಃ ಬುಕ್ ಮೈ ಶೋಟ್ ಬುಕ್ಕಿಂಗ್ಸ್ ಮೀನಿಂಗ್ ಓಪನ್ ಆದಿಪ್ಪು ಟಿಕೆಟ್ಸನ್ನು ನಿಕುಲು ಬುಕ್ ಮನ್ಪುಲೆ ಸಿನಿಮಾನ ತೂಲೆ ನಿಖಿಲ್ನ ಅಭಿಪ್ರಾಯನ ತೆರಿಪಲೆ ಅಂಚನೆ ಕುಡ್ಲದ ಥಿಯೇಟರ್ಸ್ ನಿಕುಲು ತೂಪರ್ ಪಂದಾಳ ಮಾತು ಆರ್ಟಿಸ್ಟ್ ನಕುಲು ಕುಡ್ಲಗ್ ಆತನ ಉಡುಪಿಗೆ ಆತನ ಬ್ಯಾಂಗ್ಳೂರಿಗೆ ಪೂರ ವಿಸಿಟ್ಲ ಮನ್ಪೆರಲ್ಲಿರು ಅಕಲ್ನೊಟ್ಟಿಗೆಲ್ಲ ತೂಪಿನ ಅವಕಾಶ ಉಂಡು ಪನ್ನೊಂದು ಈ ವಿಡಿಯೋ ತೂಯಿನಕ್ಕೆ ಮಾತಿರಕ್ಲ ಸೊಲ್ಮೇಲು ಧನ್ಯವಾದ.